Maestro Productions presents in association with Namma TV, Hems Dare to Dance, powered by Nisargalaya Brahmi Oil, Gadi Detergent, Bhumi Villas, Propipo.com, co-sponsored by Maestro Interior, Ace Promoters and Developers, Merger Soda, Aruna Masala, Mcar.com, Sun Premium Refined Sunflower Oil, associate sponsor, Replica Hair Replacement, Nanturu, Soumya Travels, JP Lights and Appliances, Master for Quality Baking, Event Partner RDC, Venue Partner Forum Fizo Mall, Costume Partner Off Limits, Web Partner NewsKarnataka.com. Here we go. चाहे खुशियाँ हो या गम, चलो दुनिया बुला दे हम, खुल के है जीना अब धूमधाम से। चलो आओ नच के दिखा, नच नच के सबको हिला, बनना है एक पहचान, कर दे फैसला। ಹಾಯ್ ಹಲೋ ನಮಸ್ಕಾರ. ಕರಾವಳಿ ಕರ್ನಾಟಕದ ಎಲ್ಲ ವೀಕ್ಷಕರಿಗೆ ನಿಮ್ಮ ಬಳಿಯಾದ ಸೌಜನ್ಯತೆಯಿಂದ ಸ್ವಾಗತಿಸುವಂತಹ ಈ ಕಾರ್ಯಕ್ರಮ, ಈ ವೇದಿಕೆ ಡಾನ್ಸ್ಗೋಸ್ಕರ ಮಾಡಿದ್ರು ಕೂಡ ಈ ವೇದಿಕೆಯಲ್ಲಿ ಡಾನ್ಸ್ ಜೊತೆ ಆಗ್ತಾ ಇದೆ ಡೇರ್ ಜೊತೆ ಸ್ವಲ್ಪ ಇಮೋಷನ್ಸ್ ನ ಜೊತೆಗೆ ಇಲ್ಲಿದೆ ಸ್ವಲ್ಪ ರೊಮ್ಯಾನ್ಸ್ ನ ಜೊತೆಗೆ ಜಬರ್ದಸ್ತ್ ಕಾಂಪಿಟಿಷನ್. ಎಸ್ ಫ್ರೆಂಡ್ಸ್, ನಾವಿದ್ದೇವೆ ಸೆಮಿಫೈನಲ್ಸ್ ಆಫ್ ಹೆಮ್ಸ್ ಡೇರ್ ಟು ಡಾನ್ಸ್ ಕಾರ್ಯಕ್ರಮ. ಸೊ ವೆಲ್ಕಮ್ ಯು ಆಲ್ ಫಾರ್ ದ ಸೆಮಿಫೈನಲ್ಸ್ ಲಾಸ್ಟ್ ರೌಂಡ್. ಮೇಸ್ಟ್ರೋ ಪ್ರೊಡಕ್ಷನ್ಸ್ ಹಾಗೂ ನಮ್ಮ ಟಿವಿಯ ಜಂಟಿ ಆಶ್ರಯದಲ್ಲಿ ಮೂಡಿ ಬರುವಂತಹ ಓಪನ್ ಟು ಆಲ್ ಗ್ರೂಪ್ ಡಾನ್ಸ್ ರಿಯಾಲಿಟಿ ಕಾಂಪಿಟಿಷನ್ ಹೆಮ್ಸ್ ಡೇರ್ ಟು ಡಾನ್ಸ್ ಪವರ್ಡ್ ಬೈ ಘಡಿ ಡಿಟರ್ಜೆಂಟ್, ಭೂಮಿ ವಿಲಾಸ್ ಅಂಡ್ prophippo.com. ನಮ್ಮ ಈ ಕಾರ್ಯಕ್ರಮದ ಕೋ ಸ್ಪಾನ್ಸರ್ಸ್ ಆಗಿದ್ದಾರೆ ಸನ್ ಪ್ರೀಮಿಯಂ ರಿಫೈನ್ಡ್ ಸನ್ಫ್ಲವರ್ ಆಯಿಲ್, ಅರುಣಾ ಮಸಾಲಾ, ಏಸ್ ಪ್ರಮೋಟರ್ಸ್ ಅಂಡ್ ಡೆವಲಪರ್ಸ್, ಜೆಪಿ ಲೈಟಿಂಗ್ಸ್ ಅಂಡ್ ಅಪ್ಲಯನ್ಸಸ್, ಮೇಸ್ಟ್ರೋ ಇಂಟೀರಿಯರ್ಸ್, ಅದೇ ರೀತಿಯಲ್ಲಿ ಮರ್ಜರ್ ಸೋಡಾ. ನಮ್ಮ ಎಲ್ಲ ಸ್ಪಾನ್ಸರ್ಸ್ಗೆ ಥ್ಯಾಂಕ್ಸ್ ಅನ್ನ ಹೇಳ್ತಾ ಇದ್ದೇವೆ. ನಮ್ಮ ವೆನ್ಯೂ ಪಾರ್ಟ್ನರ್ ಆಗಿದ್ದಾರೆ ಫೋರಂ ಫಿಜಾ ಮಾಲ್, ಕಾಸ್ಟ್ಯೂಮ್ ಅಂಡ್ ವಾರ್ಡ್ರೋಬ್ ಕರ್ಟಸಿ ಬೈ ಆಫ್ ಲಿಮಿಟ್ಸ್ ಅಂಡ್ ಫಾತಿಮಾ ಕಲೆಕ್ಷನ್ಸ್. ಇವೆಂಟ್ ಪಾರ್ಟ್ನರ್ಸ್ ಆಗಿದ್ದಾರೆ RDC ರೆವಲ್ಯೂಷನ್ ಡಾನ್ಸ್ ಕ್ರೂ. ಮೀಡಿಯಾ ಪಾರ್ಟ್ನರ್ಸ್ ನ್ಯೂಸ್ ಕರ್ನಾಟಕ. ಹಾಗೆ Makeup has been made by Heaven Rose Unisex Professional Saloon. Thanks to all our sponsors. ಇನ್ನಷ್ಟು ಸಹಕಾರ ನೀಡಿದ್ದಾರೆ ಹಲವಾರು ಸ್ಪಾನ್ಸರ್ಸ್. ಅವರನ್ನೆಲ್ಲ ನೆನೆಸ್ಕೊಂಡು ನಮ್ಮ ಈ ದಿನದ ಹೊಸ ಸಂಚಿಕೆಯನ್ನು ಪ್ರಾರಂಭಿಸ್ತಾ ಇದ್ದೇವೆ. ದಿಸ್ ಇಸ್ ಸೆಮಿಫೈನಲ್ಸ್ ಲಾಸ್ಟ್ ರೌಂಡ್. ಇವತ್ತು ಯಾರೆಲ್ಲ ಡೇಂಜರ್ ಝೋನ್ ಅಲ್ಲಿ ಇದ್ದಾರೆ, ಅದರಲ್ಲಿ ಸೆಲೆಕ್ಷನ್ ಫೈನಲ್ಸ್ ಯಾರು ಹೋಗ್ತಾರೆ, ಯಾರು ಟಾಪ್ ಫೈನಲಿಸ್ಟ್ ಆಗ್ತಾರೆ ಅಂತ ಗೊತ್ತಾಗುತ್ತೆ. ಸೊ ಬಿಫೋರ್ ದಟ್, ಟಾಪ್ ಫೈನಲಿಸ್ಟ್ ಅನ್ನ ಸಿಲೆಕ್ಟ್ ಮಾಡುವಂತಹ ನಮ್ಮ ಜಡ್ಜಸ್, ಪ್ಲೀಸ್ ವೆಲ್ಕಮ್ ಆರ್ 3 ಜಡ್ಜಸ್: ಸಂಜಯ್ ಕುಮಾರ್, ಪೂಜಾ ಶೆಟ್ಟಿ and ಕಿಶೋರ್ ರಾಮನ್. Not to forget, ladies and gentlemen, ನಮ್ಮನ ಆರಾಮ್ ಸೆ ಕುಲ್ಲುದು ಟಫ್ ಡಿಸಿಷನ್ ಮಲ್ಪುನ ಸೂಪರ್ ಗುರು, ಎಸ್ ದಟ್ ಇಸ್ ದೀಪಾಲಿ ಕಂಬತ್ಕೋಣಿ. ಎಸ್, ನಮ್ಮ ಸೂಪರ್ ಜಡ್ಜ್ ಕೂತ್ಕೊಂಡಿದ್ದಾರೆ ಆಟ್ ಹೋಮ್ ನ ಕಂಫರ್ಟಬಲ್ ಸೋಫಾದಲ್ಲಿ. ಅದೇ ರೀತಿಯಲ್ಲಿ ನಮ್ಮ ಆಟ್ ಹೋಮ್ ನ ಇನ್ನೊಂದು ಕಂಫರ್ಟಬಲ್ ಸೋಫಾ ಕಾಯ್ತಾ ಇದೆ ಇಂದಿನ ಸಂಚಿಕೆಯ ಸ್ಪೆಷಲ್ ಗೆಸ್ಟ್ಸ್ಗೋಸ್ಕರ. ಇವರನ್ನ ಇಂಟ್ರೊಡ್ಯೂಸ್ ಮಾಡೋದೇ ತುಂಬಾ ಒಂದು ವಿಭಿನ್ನವಾದ ಶೈಲಿಯಲ್ಲಿ, ಯಾಕಂದ್ರೆ ಬರ್ತಾ ಇರೋರು ಇಬ್ರು ವಿಭಿನ್ನವಾದಂತಹ ಒಂದು ಡಿಫ್ರೆನ್ಸಸ್ ಇರುವವರು. ಒಬ್ರು ಕನ್ನಡ ಉದಯ ಚಾನೆಲ್ನಲ್ಲಿ ಹೊಸದಾಗಿ ಪ್ರಾರಂಭವಾದಂತಹ ಅರಮನೆ ಸೀರಿಯಲ್ನಲ್ಲಿ ಆಕ್ಟ್ ಮಾಡ್ತಾ ಇದ್ದಾರೆ. ಮಂಗಳೂರಿನ ಹುಡುಗ, ಹಿ ವಾಸ್ ಅನ್ ಆಕ್ಟರ್, ಹಿ ವಾಸ್ ಅ ವಿಜೆ, ಸೂಪರ್ ಡಾನ್ಸರ್. ಈಗ ಸ್ಯಾಟಲೈಟ್ ಚಾನೆಲ್ನಲ್ಲಿ ಸೀರಿಯಲ್ ಮಾಡ್ತಾ ಇರುವಂತಹ ರಾಹುಲ್ ಅಮೀನ್. ಅವರ ಜೊತೆಗೆ ಇನ್ನೊಬ್ರು ಗೆಸ್ಟ್ ಬರ್ತಾ ಇದ್ದಾರೆ, ಶೋಭರಾಜ್ ಪಾವೂರ್. ಎಲ್ರಿಗೂ ಗೊತ್ತಿರೋ ತರ ಇವರೊಬ್ರು ಬ್ರಿಲಿಯಂಟ್ ಆಕ್ಟರ್. ಆಕ್ಟಿಂಗ್ ನ ಜೊತೆಗೆ ಇದೀಗ ಡೈರೆಕ್ಷನ್, ಸ್ಕ್ರೀನ್ ಪ್ಲೇ, ಡಿರೆಕ್ಷನ್ ಎಲ್ಲ ಮಾಡುವಂತ ಇವರು ಈಗ ಕಲರ್ ಸೂಪರ್ ಚಾನೆಲ್ ಅಲ್ಲಿ ಒಂದು ಹೊಸದಾದಂತಹ ಸೀರಿಯಲ್ ಅನ್ನು ಕೂಡ ಮಾಡ್ತಾ ಇದ್ದಾರೆ. ಮಂಗಳೂರು ಹುಡುಗಿ, ಹುಬ್ಬಳ್ಳಿ ಹುಡುಗ, ಇವರಿಬ್ರು ವೇದಿಕೆಗೆ ಬರಬೇಕು ಅಂತ ಕೇಳ್ಕೊಳ್ತಾ ಇದ್ದೀನಿ. ಇಬ್ರು ವಿಭಿನ್ನವಾದಂತಹ ಬ್ಯಾಕ್ ಗ್ರೌಂಡ್ ಇದ್ರು ಕೂಡ ಒಟ್ಟಿಗೆ ಈ ಸ್ಟೇಜ್ ಮೇಲೆ ಯಾಕೆ ಬರ್ತಾರೆ ಅಂತ ಹೇಳಬೇಕಾದ್ರೆ ಇಬ್ರು ಈ ಸ್ಟೇಜ್ ಮೇಲೆ ಬರಬೇಕು. ಪ್ಲೀಸ್ ವೆಲ್ಕಮ್ ರಾಹುಲ್ ಅಮೀನ್ ಅಂಡ್ ಶೋಭರಾಜ್ ಪಾವೂರ್. ಎಸ್ ರಾಹುಲ್, ವೆಲ್ಕಮ್ ಟು ದ ಶೋ. ವೆಲ್ಕಮ್. ಎಸ್ ರಾಹುಲ್ ಆ್ಯಂಡ್ ಶೋಭರಾಜ್, ಈಗೆಲ್ಲ ಒಂಜೇ ಟೈಮ್ ಇಡು ಒಂಜೇ ಸ್ಲಾಟ್ ಇಡು ರಡ್ ಡಿಫ್ರೆಂಟ್ ಚಾನಲ್ಸ್ ಇಡು ಸೀರಿಯಲ್ ಬರೋಂದುಂಡು, ರೈಟ್? ಆ್ಯಂಡ್ ಇರುವೆಲ್ಲ ಒಟ್ಟಿಗೆ ಈ ಸ್ಟೇಜ್ ಇಡು ಬೈದಾರೆ. ಎಂಕಲ್ ನಾರ್ಮಲ್ ಆದ ತುಳು ಟೆನ್ಷನ್ ಪಾತರ್ನಾಗ ದಾದಾನ ಒಂಜಿ ಬಿಂಗ್ರಿ ಮಲ್ತನ ದಾದ ಮಾರೆ ಇಂಚಿನ ಏಸ ಕಟ್ಟೊಂದಿಲ್ಲ ಅಂತ ಪನ್ಪ. ಅಣ್ಣ ಏಸ ಪನ್ಪುನ ವರ್ಡ್ ಐತೆ ತುಳುನಾಡು ಆಲ್ಮೋಸ್ಟ್ ಪಾಪ್ಯುಲರ್ ಆತಂಡು. ದಯಪಂಡ ಮಕ್ಕಳು 2 ಜನ ಸೇರ್ದು a new film project Kaibar there. It is going to be released soon. So Esa picture the hero and
ದ ಹಾರ್ಟ್ ಆ್ಯಂಡ್ ಸೋಲ್ ಅಂತ ಪನೋಲಿ ಶೋಭರಾಜ್ ಪಾವೂರ್ ಎಂಕಲ್ ನೋಟಿಗುಲ್ಲೇರಿ. ಥ್ಯಾಂಕ್ ಯು ಸೋ ಮಚ್ ಫಾರ್ ಬೀಯಿಂಗ್ ಹಿಯರ್. ಏಸದ ಬಗ್ಗೆ ಪನೋಡಾಂಡ ಹೂ ವಿಲ್ ಸ್ಟಾರ್ಟ್? ಫಸ್ಟ್ ಆ್ಯಂಡ್ ಫಾರ್ಮೋಸ್ಟ್ ಥ್ಯಾಂಕ್ ಯು ಸೋ ಮಚ್ ನಮ್ಮ ಟಿ ವಿ ಆ್ಯಂಡ್ ಡೇರ್ ಟು ಡ್ಯಾನ್ಸ್ ನಮ್ಮ ರೆಡಿಮುಟ್ಟಲ್ಲಿ ಇದ್ದಾರೆ. ಥ್ಯಾಂಕ್ ಯು ಸೋ ಮಚ್ ಮುಲ್ಪೊಂಜಿ ಗೌರವ ಕೊಡ್ತಾರೆ ನಮಗೆ. ನಮ್ಮ ಮೂವಿದ ಒಂಜಿ ಪ್ರಮೋಷನ್ ದಾದ ಮಲ್ಪೆರಂಡು ಮುಲ್ಪೆಂಕ್ಲಿಗೆ ಒಂಜಿ ಅವಕಾಶ ಕೊಡ್ತಾರೆ. ಥ್ಯಾಂಕ್ ಯು ಸೋ ಮಚ್ ಫಾರ್ ದ್ಯಾಟ್. ಆ್ಯಂಡ್ ಆ್ಯಸ್ ಯು ಸೆಟ್ ಹೀ ಈಸ್ ದ ಹಾರ್ಟ್ ಆ್ಯಂಡ್ ಸೋಲ್ ಆಫ್ ದ ಪ್ರಾಜೆಕ್ಟ್ ಏಸ. ಸೊ ಶೋಭನ್ ಹೆಸರು ಪಾತ್ರರು ಬಾರಿ ಪೊರ್ಲು ಮಂಡೆಯರು. ಓಕೆ, ಏಸ ಪಂಡದು ಒಂಜಿ ಸಿನಿಮಾ ಮಲ್ತೊಂದಿಲ್ಲ ಬಾರಿ ಪೊರ್ಲುಡು ಬಹುಶಃ ಸಿನಿಮಾ ಮಲ್ತಿನಾಗ್ಲ ಮಾತು ಐನೇ ಪನ್ಪಿನಿ ನೀನು ಪನ್ನದಗುಲ್ಲಾರ ಸಾಧ್ಯನೇ ಜಿ ಎಂಕ್ಲು ಬಾರಿ ಪೊರ್ಲು ಮಲ್ತದ ಇದ ಮುಟ್ಟ ಏರ್ಲ ಮಲ್ಪಂದೇನು ಮಲ್ತದ ಅಂದು ನಿಜವಾದ್ಲ ಬಾರಿ ಪೊರ್ಲು ಎಂಕ್ಲೆಗಂತೂ ಎಂಕಲ್ನ ಬಾಲೆ ಪೊರ್ಲಿ ಅಂಡ ಖಂಡಿತವಾದ್ಲ ಪೊರ್ಲು ತಿಗಲೆ ಬಿಡುದು ಪನ್ಪೆ ದಯಪಂಡ ಪೋಸ್ಟ್ ಪ್ರೊಡಕ್ಷನ್ ನಡತೊಂದುಂಡು ಒಂಜಾತ್ ನನ್ನ ಒಂದು ಫ್ಯೂ ಡೇಸ್ ಆತೆ ಸಿನಿಮಾ ರಿಲೀಸ್ ಆಯಾರುಂಡು. ಒಂತ ತಿನ್ನೊಟ್ಟು ಆಡಿಯೋ ರಿಲೀಸ್ ಆಯಾರುಂಡು. ಫಸ್ಟ್ ಟೈಮ್ ಭೋಜರಾಜ್ ಮಂಜೂರ್ ಒಂಜಿ ನಟೆಯಾದ ಒಂಜಿ ಫೇಮಸ್ ಆಯ್ನಂಚಿನ ವ್ಯಕ್ತಿ ಆರು ಫಸ್ಟ್ ಟೈಮ್ ತುಳು ಸಿನಿಮಾಗೆ ಒಂಜಿ ಪದ ಬಂತೇರು, ಯಕ್ಷಗಾನಕ್ಕೆ ಸಂಬಂಧಪಟ್ಟ ಒಂಜಿ ಪದ ಬಂತೇರು. ಬಹುಶಃ ಈ ಸಿನಿಮಾದ ಒಂಜಿ ಸ್ಪೆಷಲ್ ಅಟ್ರಾಕ್ಷನ್ ಅಂತ ಪನ್ನೋಲಿ ಹಿಡಿದು ಬೊಕ್ಕ ನಿತಿನ್ ರಾಜ್ ಪಂಡದು ಕೊಡೊಂಜಿ ಕೇರಳದ AR ರೆಹಮಾನ್ ಕೋರಸ್ ಸಿಂಗರ್ ಫಸ್ಟ್ ಟೈಮ್ ಕರ್ನಾಟಕಕ್ಕೆ ನಮ್ಮ ತುಳು ಸಿನಿಮಾದ ಮೂಲಕ ಐಟ್ಲ ನಮ್ಮ ಏಸ ಸಿನಿಮಾದ ಮೂಲಕ ಕರ್ನಾಟಕಕ್ಕೆ ಎಂಟ್ರಿ ಕೊರೊಂದುಲ್ಲೇರು. ವಾವ್, ಸೊ ಮಸ್ತ್ ಖುಷಿ ಒಂದನ್ನು ಪಂಡ್ರೆ. ಓಕೆ, ಇತ್ತೆ ಆಲ್ರೆಡಿ ಪಂಡಿಲೆಕ್ಕ ದ ಹಾರ್ಟ್ ಆ್ಯಂಡ್ ಸೋಲ್ ಆಫ್ ದಿಸ್ ಮೂವಿ ಏಸ ಚಿತ್ರದ ಹಾರ್ಟ್ ಆ್ಯಂಡ್ ಸೋಲ್ ಈರನ್ ಪಂತಾರೆ ಎಂಕಲ್ಲ ಹೀರೋ ಉಲ್ಲೇರು ಅರೆಗ್ ದಾದ ಒಂಜಿ ಕ್ಯಾಟಗರಿ ಕೊರ್ಪಾರ ದಾದ ಒಂಜಿ ಟೈಟಲ್ ಕೊರ್ಪಾರ ಏಸ ಚಿತ್ರಡು. ಏಸ ಸಿನಿಮಾದ ಟ್ಯಾಗ್ಲೈನ್ ಬರ್ತದೆ ಬಣ್ಣ ಬದುಕದ ಸಮಾವೇಶ ಅಂದ್. ಏಸ ಸಿನಿಮಾದ ಬದುಕು ಪಂಡ ಒಂಜಿ ವಾಸ್ತಿ ಆದುಪ್ಪು ಅವೆನ್ನ ಬದುಕು ನಿಂಗೇನ ಪನ್ಪೇರ ಆ ಏಸ ಸಿನಿಮಾದ ಬದುಕು ಪಂಡ ರಾಹುಲ್. ವಾವ್, ಸೂಪರ್. ಸೊ ಇಟ್ ಇಸ್ ಬ್ರಿಲಿಯಂಟ್ಲಿ ಪೋರ್ಟ್ರೇಡ್. ಹೀರೋ ಪನ್ಪುನ ಹಿಡ್ದಲ ಆ ಒಂಜಿ ಯಾರು ಪನ್ಯ ಡೈಲಾಗ್ ವೆಯ್ಟೇಜ್ ನಲ್ಲ ಜಾಸ್ತಿ ಉಂಡು ಬಾರಿ ಶೋಕುಡು ಪಂಡ ಪೂರ ಒಂಜಿ ಪಿಕ್ಚರ್ಲ ಒಂಜಿ ಟ್ಯಾಗ್ ಲೈನ್ ಆತ ಒಂಜಿ ಫೇಮಸ್ ಡೈಲಾಗ್ ಅದು ಅದನ್ನ ಉಂಡು ಅಂಚಿನದ ಅದನ್ನ ಉಂಡೆ ಏಸ ಚಿತ್ರಡು ಎಂಕ್ಲೆಗ್ ಈಸಿ ಅದು ಪನ್ಪುನ ಅಂಚಿನ ಯಾನ್ಲ ಇದ್ದ ಇಡೀ ಎಪಿಸೋಡ್ ಪನ್ನೊಂದಿಪ್ಪೊಲಿ ಅಂಚಿನದ ಅದಂಡ ಇತ್ತಂಡ ಏಸ ಪಂಡದ ಆದಂದ ಈಗ ಒಂದು ಟ್ಯಾಗ್ ಲೈನ್ ಉಂಡು ಅವು ಶೋಪನೆ ಪನ್ಪೇರೆ ವೆರಿ ಸಿಂಪಲ್ ಉಂಡು ಇರವೇನು ರಿಪೀಟ್ ಮಾಡ್ತಾನೆ ರೈಟ್ ಎಂಕುಲ್ ಇಡೀ ಎಪಿಸೋಡ್ ಐನ ರಿಪೀಟ್ ಮಲ್ತೊಂದಿಪ್ಪು. ಓಕೆ ಓಕೆ ರಿಪೀಟ್ ಮಲ್ತೊಂದು ಇಡೀ ಎಪಿಸೋಡ್ ವೆರಿ ಸಿಂಪಲ್ ಶೋಪನೆ ಓಕೆ ಯಸ್ ಪ್ಲೀಸ್. ಎಸ್ ಏಸ ಪಂಡ ಹಾ ಎನನ ಎನ್ನೊಲ ಯಾನೇ ತೆಂಗಾದಿ ಇದು ಯಾನತ್ನ ಯಾನನ್ ತುಜ್ಪವನನ ಏಸ ಅದೇ ಒನ್ಸ್ ಮೋ ಎನನ ಎನ್ನೊಲ ಯಾನೇ ದೆಂಗಾದಿ ಇದು ಯಾನತ್ತಂದನ ಏನನ ಯಾನಂದು ತುಜ್ಪವನನ ಏಸ. ವಾವ್, ಸೂಪರ್. ಒಂದು ಪಂಡ ಒಂಜಿ ಪೇಟೆಂಟೆಡ್ ಡೈಲಾಗ್ ಸರ್ ಅವು ಈರೇ ಪನ್ನೋಡು ಥ್ರೂ ಔಟ್ ದಿ ಎಪಿಸೋಡ್ ಅವ್ಲ್ಕೊಂದು ಈರೇ ಪನ್ನೋಡು ಪಂಡ ಯಾನ್ ಪನ್ನಡ ಐಕೊಂಜಿ ಆ ಒಂಜಿ ಕಳೆ ಏಜಿತುಲೆ ಏಸದ ಡೈಲಾಗ್ ಅವು ಈರೆಡ್ದೆ ಬರೋಡು. ಪ್ಲೀಸ್ ಇರ್ನ ಸೀಟ್ ದತ್ತೊಂದು ಯಾನ್ ಪನ್ಯ ಪಗ ಪೂರ ಇರ ಆ ಡೈಲಾಗ್ ಪನ್ನೋಡು. ಓಕೆ, ಅತ್ ಎಂಕ್ ಒಂಜಿ ಪುಂಡನ ಬಾಯಡ್ದು ಎಸ್ಪೆಷಲಿ ಒಂಜಿ ಕಾಲಡು ಮಾಯಾ ಜಿಂಕೆ ಆದಿತ್ತನ ಸೌಜನ್ಯ ಹೆಗ್ಡೆ ಅರ್ನ ಬಾಯ್ದು ಬತ್ತಂಡ ಅಂತ ಪೊರ್ಲು ಬಹುಶಃ ಪ್ಲೀಸ್. ಇರ್ ಫುಲ್ ಗ್ರೌಂಡ್ ವರ್ಕ್ ಸ್ಟಡಿ ಪುರ ಮಲ್ತು ಬೈದಾರೆ. ಇರ್ ತೂಯಿನಾತ್ ಸೀರಿಯಸ್ ಆಕ್ಚುಲಿ ನಿಜಾರ ಇರ್ನ ಸೆಟ್ದ ಬಗ್ಗೆ ರಿಯಾಲಿಟಿ ಬಗ್ಗೆ ಮಸ್ತ್ ಪಾತ್ರ ಉಂಡು. ಏಸದ ಶೂಟಿಂಗ್ ಎಂಚಾಂಡ್ ಸೆಟ್ಸ್ ಎಂಚ ಆಯ್ತು ಮಸ್ತ್ ಪಾತ್ರ ಉಂಡು. ಆಯ್ತು ಒಟ್ಟಿಗೆ ಇಲ್ಲ ಡೇರ್ ಟು ಡಾನ್ಸ್ ಡೇರಿಂಗ್ ಡಾನ್ಸರ್ಸ್ ಬರ್ತದೆ ಎಂಚ ಪರ್ಫಾರ್ಮ್ ಮಲ್ತಾರೆ ಆಯ್ತ ಬಗ್ಗೆಲ್ಲ ನಿಖಲ್ ಪಾತ್ರ ಉಂಡು. ಸೊ ಫಾರ್ ಎವ್ರಿಥಿಂಗ್ ವೆಲ್ಕಮ್ ಟು ದ ಶೋ ಒನ್ಸ್ ಅಗೇನ್ ಆಟ್ ಹೋಮ್ ದಕಲ್ನ ವೆರಿ ಕಂಫರ್ಟಬಲ್ ಸೋಫಾ ಉಂಡು. ಪ್ಲೀಸ್ ಹ್ಯಾವ್ ಯುವರ್ ಸೀಟ್. ವಿ ವೆರಿ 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 ಹ್ಯಾಪಿ ಯು ಆರ್ ಹಿಯರ್ ಪ್ಲೀಸ್. ಆಲ್ ಸೆಡ್ ಅಂಡ್ ಡನ್ ವೀಕ್ಷಕರೇ ಎಲ್ಲ ಓಕೆ ಮತ್ತೆ ಡಿಲೇ ಯಾಕೆ? ಗೋಯಿಂಗ್ ಆನ್ ಟು ದ ಫಸ್ಟ್ ಟೀಮ್ ಆಫ್ ಟುಡೇಸ್ ಎಪಿಸೋಡ್ ರೆಡ್ ಹಾಕ್ಸ್ ಫ್ರಮ್ ಪೂಜಾಸ್ ಡ್ಯಾಸ್ಲರ್ಸ್. ಓವರ್ ಟು ಯು ದ ರೆಡ್ ಹಾಕ್ಸ್. अंततः हिंसा के हिमायती रहे जो उनका मुल्क बर्बाद हुआ और गांधी जी के रास्ते पर चलकर वतन अपना आजाद हुआ. At the stroke of midnight hour, when the world sleeps, India awakes to life and freedom. This song is dedicated from India to the world. We all love you! Janadayani, Faladayani, Dachenya Chavare.
श्यामल खेतों में झूमे फसल तुझे न्योछावर तन मन तुझे ज्योति चले पावन पावन चांदनी बरसे घर आंगन धरती पर फैले वृक्ष सघन सुरभि फूलों की मधुबन मधुबन जलदायनी फलदायनी बयार चले शीतल शीतल श्यामल खेतों में झूमे फसल तुझे न्योछावर तन मन ए माँ तुझे नमन ए माँ तुझे सुखदायिनी तुझे पाकर धन्य हुआ मेरा जीवन जलदायनी फलदायनी बयार चले शीतल शीतल श्यामल खेतों में झूमे फसल तुझे न्योछावर तन मन ए माँ तुझे नमन ए माँ तुझे नमन Dazzling Dazzlers Red Hawks. Yes, ma'am. Wow. Very creative props use ಮಾಡಿದ್ದಾರೆ. ಆಯ್ತೊಟ್ಟಿಗೆ ವಿಶೇಷ ಬಂಡ ಇಂಡಿಯಾ ಕಾಸ್ಟ್ಯೂಮ್ ಪಾಡೊಂದು ಎಂಕಲ್ನ ಗಂಡು ಕಲೆ ಯಕ್ಷಗಾನ ಒಂಜಿ ಭಾವ ರಾಗ ತಾಳ ಮಿಶ್ರಣ ಭರತನಾಟ್ಯಂ ಓವರ್ಸೀಸ್ ಪೋದು ಒಂಚೂರು ಹಿಪ್ ಹಾಪ್ ಮೂಜೈತ ಮಿಶ್ರಣ ಮಲ್ತದ ಆಯ್ತೊಟ್ಟಿಗೆ ಒಂಜಿ 10 ಪ್ರಾಪ್ಸ್ ಪಾಡ್ದು ಒಂಜಿ ಡಿಫ್ರೆಂಟ್ ಸ್ಟೈಲ್ ದ ಪರ್ಫಾರ್ಮೆನ್ಸ್ ಎಂಕ್ ಮಸ್ತ್ ಖುಷಿ ಆತನ್ ಜಡ್ಜಸ್ಗೆ ಎಂಚ ಆತನ್ ತೋಡಾತ್ ನಿಕ್ಲೆಗೆ ಎಂಚ ಆತನ್ ಪರ್ಫಾರ್ಮ್ ಮಲ್ತದು ಪ್ರೌಡ್ ವಾವ್ ದಿಸ್ ಇಸ್ ದ ಫಸ್ಟ್ ಟೈಮ್ ಫೀಲಿಂಗ್ ಎಂಕ್ಲೆ ಪರ್ಫಾರ್ಮ್ ಆದದ್ದು ಪ್ರೌಡ್ ಫೀಲ್ ಆವೊಂದುಂಡು ಆತೆ ಮಲ್ಲ ಸ್ಮೈಲ್ ಪೂಜಾ ಮ್ಯಾಮ್ನ ಮೊನ್ನೆಡು ತೋಜೊಂದುಂಡು ಯು ಆರ್ ಆಲ್ಸೋ ಫೀಲಿಂಗ್ ಪ್ರೌಡ್ ಎಸ್ ಅರೆಗೆ ಪ್ರೌಡ್ ಫೀಲ್ ಆಪು ನೀರ್ನ ಪರ್ಫಾರ್ಮೆನ್ಸ್ ಮಲ್ತಿನೇಗೆ ಆತು ನಿಕ್ಕುಲ್ ಯಾರನ್ನ ಗ್ರೂಪ್ ಉಡಲಾರದ Definitely, yeah. Yes. Okay, before we go to Pooja ma'am, let's go to our champion, Sanjay sir. Enchant. रेड हॉक्स Yes, sir. हार के जीतने वाले को क्या कहते हैं? हार के जीतने वाले को बाजीगर कहते हैं. Yes, sir. लास्ट शोड निकलो ಒಂದು ತಂಚಿಂಚೆ ಆದಿತ್ತು ನತೆ ಲಾಸ್ಟ್ ಎಪಿಸೋಡ್. Yes, sir. ಹಾಂ ಒಂದು ಐಕೆ ಕರೆಕ್ಟ್ ಉತ್ತರ. ವಾಹ್ ಬಾಜಿಗರ್ ಓ ಬಾಜಿಗರ್ ವಾಹ್ ಓಕೆ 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 ಇಟ್ ವಾಸ್ ಅನ್ ಏನ್ಷಿಯಂಟ್ ಡಾನ್ಸ್ ಸ್ಟೈಲ್ ಬೊಕ್ಕ ಮಾಡರ್ನ್ ಡಾನ್ಸ್ ಸ್ಟೈಲ್ದ ಫ್ಯೂಷನ್ ಅವೇನೇ ಇಂಡಿಯಾಗೆ ಇನ್ಕಾಪರೇಟ್ ಮಲ್ತದು ಐಕೆ ಪ್ರಾಪ್ಸ್ ಪಾಡ್ದು ಮಲ್ತದು ಕರೆಕ್ಟ್ ಆದೊಂದು ಬೈದೆ ನೊಂದು ಐಡಿಯಾ ಏರ್ನ ಐಡಿಯಾ ಏರ್ನೊಂದು ಓಕೆ ಪೂರ ಓಕೆ
ಭಾರಿ ಎಡ್ಡ ಐಡಿಯಾ. ಯೂಸೇಜ್ ಆಫ್ ದ ಪ್ರಾಪ್ಸ್ ವಾಸ್ ದೇರ್, ಕ್ಲೀನ್ ಆ್ಯಂಡ್ ನೀಟ್ಲಿ ಡನ್, ನಥಿಂಗ್ ವಾಸ್ ಒಫೆನ್ಸಿವ್. ಡಾನ್ಸರ್ಸ್ ಕೂಡ ಅಕಲು ಒಥೆಂಟಿಕ್ ಡಾನ್ಸರ್ಸ್ ಲೆಕ್ಕನೆ ಡಾನ್ಸ್ ಮಾಡ್ತಾ ಹೋಗ್ತಾರೆ. ಎಂಕ್ ಡೌಟು ಯಕ್ಷಗಾನದ ಕೆಲವೇ ಪ್ರಾಪರ್ ಯಕ್ಷಗಾನದ ಹಾಂ ಅವೇ ಒಥೆಂಟಿಕ್ ಇತ್ತು ಅವಳು. ಬಕ್ಕ ಮುಕ್ಕಲು ಭರತನಾಟ್ಯಮ್ದ ಕುಲ್ಲ ಎಡ್ಡೆ ಕ್ಲೀನ್ ಆದ ನೆಕ್ಕೆಲ್ಲ ಫಾರ್ಮ್ನು ಡಿಪಿಕ್ಟ್ ಮಾಡ್ದಾರೆ. ಓವರ್ ಆಲ್ ಇಟ್ಸ್ ಎ ಗುಡ್ ಪರ್ಫಾರ್ಮೆನ್ಸ್. ಥ್ಯಾಂಕ್ ಯು ಫಾರ್ ಕಮಿಂಗ್ ಬ್ಯಾಕ್. ಥ್ಯಾಂಕ್ ಯು ಸರ್, ಥ್ಯಾಂಕ್ ಯು. ವಾವ್, ಥ್ಯಾಂಕ್ ಯು ಸಂಜಯ್ ಸರ್ ಫಾರ್ ಲವ್ಲಿ ಕಮೆಂಟ್ಸ್. ಆ್ಯಂಡ್ ಸಂಜಯ್ ಸರ್ ಒಂಜಿಲ ನೆಗೆಟಿವ್ ಅಂತ ಸರ್. ಎಸ್ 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 ಕಬ್ಬಾಲಿಡ ಇರ್ಬನ್ನು ಈರೆ ಅವು ದಾದ ಕೇಂಡಲ್ಲ ಕೈ ಅಡೆಗೆ ಒಪ್ಪುನದೆ. ಗ್ರೂಪ್ ಲೀಡರ್ ಏರು ಐಡಿಯಾ ಏರ್ನ ಒಂದು ಸಬ್ಸೆ ಶೈತಾನ್ ಕಾನ್. ಓಕೆ, ಓವರ್ ಟು ದ ರಾಕ್ ಸ್ಟಾರ್ ಕಿಶೋರ್ ರಾಮನ್. ಎಸ್, ರೆಡ್ ಡಾಗ್ಸ್ ಎಂಕ್ ಮಸ್ತ್ ಖುಷಿ ಅಂಡು. ಥ್ಯಾಂಕ್ ಯು ಸರ್, ಥ್ಯಾಂಕ್ ಯು, ಥ್ಯಾಂಕ್ಸ್ ಅಲ್ಲ. ದಯಪಂಡ ಪೋಯಿನ ಎಪಿಸೋಡ್ ನಿಕ್ಲೆ ಗೊತ್ತು, ನಿಕುಲ್ ದಾದ ಮಲ್ತಿದ್ದಾರೆ ಬಂದು ಅವೇನು ನಿಕುಲ್ ಪ್ರೂವ್ ಮಾಡ್ತಾರದ. ಹ್ಯಾಟ್ಸ್ ಆಫ್ ಆಗ. ಥ್ಯಾಂಕ್ ಯು ಸರ್, ಥ್ಯಾಂಕ್ ಯು. ಬೊಕ್ಕ ಭರತನಾಟ್ಯಮ್ದ ಕುಲ್ ಅವು ಟ್ರೈನ್ಡ್, ಯು ಗೈಸ್ ಆರ್ ಟ್ರೈನ್ಡ್. ಎಸ್. ಹಾಂ, ಓಕೆ. ಯಕ್ಷಗಾನ ಅಂದು ಎಸ್ ಆಫ್ಕೋರ್ಸ್ ದಯಪಂಡ ಅವೊಂಜಿ ನೀಟ್ನೆಸ್ ಇತ್ತು ನೆಟ್ಟು, ಒಂಜಿ ಪ್ರೆಸೆಂಟೇಷನ್ ಪನ್ಪೇರದು ಅವು ನಿಕ್ಲೇಡ್ ಇತ್ತು ಎಕ್ಸಾಕ್ಟ್ಲಿ. ಬೊಕ್ಕ ಎಂಕ್ ನಿಕಲ್ನ ಪ್ರಾಪ್ ಯೂಸೇಜ್ ಅವರ ಪ್ಲೇಟ್ ಒನ್ ನಿಕುಲು ಸ್ಟ್ರೈಟ್ ಲೈನ್ ಇದ್ದಾರೆ, ನಿಕುಲು ಪ್ಲೇಟ್ ಒಂದು ಮಲ್ತಾರೆ, ಫಾರ್ಮೇಷನ್ಸ್ ಮಲ್ತಾರೆ, ಅವು ಎಂಕ್ ಇಷ್ಟ ಅಂಡೆ. ಬೊಕ್ಕ ನಿಕ್ಲೇನ ಕೊಡೆಟ್ಲ ನಿಕುಲ್ ದೇರ್ ಆರ್ ಸೋ ಮೆನಿ ವೇರಿಯೇಷನ್ಸ್ ಆಫ್ ಯೂಸಿಂಗ್ ದಟ್ ಅಂಬ್ರೆಲಾ. ಈ ಸೂಪರ್. ಥ್ಯಾಂಕ್ ಯು ಸೋಲೋ ಪಾರ್ಟ್, ದ ಫಸ್ಟ್ ಓಪನಿಂಗ್ ಒಂದು ಬೀಟ್ ಮಾಡ್ತಾರೆ, ದಟ್ ಈಸ್ ವೆರಿ ನೈಸ್. ಥ್ಯಾಂಕ್ ಯು ಸರ್, ಥ್ಯಾಂಕ್ಸ್ ಸರ್. ಗೈಸ್, ಸೆಮಿಫಿನಾಲೆ ಎಂಚ ಬೋರ್ಡು ಅಂಚ ಮಲ್ತಿದ್ದಾರೆ. ಫೈನಲ್ ಎಸ್ ಸರ್, ಸಮಥಿಂಗ್ ಎಲ್ಸ್, ಸಮಥಿಂಗ್ ನ್ಯೂ. ಯಾ, ಫಾರ್ ಶೋರ್, ಫಾರ್ ಶೋರ್. ದಟ್ಸ್ ದ ಸ್ಪಿರಿಟ್ ಆ್ಯಂಡ್ ಆಲ್ ದ ಬೆಸ್ಟ್. ಗಾಡ್ ಬ್ಲೆಸ್ ಯು. ಥ್ಯಾಂಕ್ ಯು ಸರ್, ಥ್ಯಾಂಕ್ಸ್ ಅಲ್ಲ. ಥ್ಯಾಂಕ್ ಯು ಸೋ ಮಚ್. ಸೊ ಪ್ಲಾನಿಂಗ್ ನಡ್ತದುಂಡೆ ಫೈನಲ್ಸ್ ದಾದ ಮಲ್ಪೊಂದು ಕಬಾಲಿಡ ಆತ್ ಹಿಟ್ ಆತ್ ಜಿ ಇಂಡಿಯಾಡ ಒಂದು ಸೂಪರ್ ಹಿಟ್ ಆತುಂಡು. ಓಕೆ, ಎನಿವೇಸ್ ಗೋಯಿಂಗ್ ಟು ಯೋರ್ ಓನ್ ಸ್ವೀಟ್ ಮೆಂಟರ್ ಪೂಜಾ. ಎಸ್ ಗೈಸ್, ಸತ್ಯವಂತ ನಿಖಿಲ್ ಅಂಚಿನ ಪರ್ಫಾರ್ಮೆನ್ಸ್ ಸುಳ್ಳು ಪನ್ಲೆ ಪ್ಲೀಸ್ ಪ್ಲೀಸ್ ಸುಳ್ಳು ಪ್ಲೀಸ್ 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 ಸುಳ್ಳು ಪನ್ ಪ್ಲೀಸ್ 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 ಅಕ್ಕ ಸತ್ಯ ಪನ್ರಿ ಸುಳ್ಳು ಪನ್ನೋಡು ಪ್ಲೀಸ್ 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 ಪ್ಲೀಸ್. ಗೈಸ್, ಸೀರಿಯಸ್ಲಿ ಸ್ಪೀಕಿಂಗ್ ನಿಖಿಲ್ ಅಂಚಿನ ಪರ್ಫಾರ್ಮೆನ್ಸ್ ಎನ್ನ ಟೀಮ್ ಡುಪ್ಪು ನಿಂಕ್ ಮಸ್ತ್ ಪ್ರೌಡ್ ಫೀಲ್ ಆಪುಂಡು. ಥ್ಯಾಂಕ್ ಯು ಮ್ಯಾಮ್, ಥ್ಯಾಂಕ್ ಯು. ಆ್ಯಂಡ್ ಲಾಸ್ಟ್ ಟೈಮ್ ಲಾಸ್ಟ್ ಎಪಿಸೋಡ್ ಮಿಸ್ಟೇಕ್ಸ್ ಆದಿತ್ತು, ಸೊ ಮಸ್ತ್ ಅಪ್ಸೆಟ್ ಆಯ್ತೇನು. ಪೂಜಾ ಇಲ್ಲ ಪೋದು ಮಸ್ತ್ ಬೂಲ್ಸ್ ಬಿತ್ತೇರು ಅತ್ತೆ ಪೂಜಾ. ಎಸ್, ಸೊ ದಿಸ್ ಟೈಮ್ ಯು ಗೈಸ್ ಕೇಮ್ ಬ್ಯಾಕ್. ಥ್ಯಾಂಕ್ ಯು ಮ್ಯಾಮ್, ಥ್ಯಾಂಕ್ಸ್. ಓವರಾಲ್ ಆಲ್ ಬಿಕಾಸ್ ಆಫ್ ಯುವರ್ ಸಪೋರ್ಟ್ ಮ್ಯಾಮ್. ನೈಸ್ ನೈಸ್. ಸೊ ನಿಖಿಲ್ನ ಓವರಾಲ್ ಪ್ರೆಸೆಂಟೇಷನ್ ಮಸ್ತ್ ಎಡ್ಡೈತೆ, ನೀಟ್ ಆಯ್ತು. ದ ಯೂಸೇಜ್ ಆಫ್ ಪ್ರಾಪ್ಸ್ ಓವರಾಲ್ ಎಂಚ ಪನ್ನೋಡು ಪನ್ನೊಂಜಿ ಅವಾರ್ಡ್ ಫಂಕ್ಷನ್ ಈ ಯುನೋ ದಟ್ ಪ್ರೆಸೆಂಟೇಷನ್. ಸೊ ವೆರಿ ನೈಸ್, ಮಸ್ತ್ ಖುಷಿ ಆಗಿದೆ. ಥ್ಯಾಂಕ್ ಯು ವೆರಿ ಮಚ್ ಗೈಸ್. ಗಾಡ್ ಬ್ಲೆಸ್ ಯು. ಥ್ಯಾಂಕ್ ಯು ವೆರಿ ಮಚ್ ಗೈಸ್. ಆ್ಯಂಡ್ ಒನ್ ಮೋರ್ ಥಿಂಗ್, Yes, Kishan. ನೆಟ್ಟೂರಿ ಹುಡುಗಿಯಲ್ಲಿ ಮುಖೇಶ್ ಬಂದು ಈಸ್ ಅ ವೆರಿ ಗುಡ್ ಯಕ್ಷಗಾನ ಡಾನ್ಸರ್. ಈರ್ನ ಪಾರ್ಟ್ ಎಲ್ಲ ಸೂಪರ್ ಬೇತನ್ ನೆಟ್ಟು, ಸೀರಿಯಸ್ಲಿ ಐ ಮಸ್ಟ್ ಸೇ ವೆರಿ Yeah. ಗುಡ್, ವೆರಿ ಗುಡ್. ಅವೊಂಜಿ ಪನರ್ ಇತ್ತನ್. ಆ್ಯಂಡ್ ಥ್ಯಾಂಕ್ ಯು. ಥ್ಯಾಂಕ್ಸ್ ಅಲಾಟ್ ಸರ್, ಥ್ಯಾಂಕ್ಸ್ ಅಲಾಟ್. ಥ್ಯಾಂಕ್ ಯು ಜಡ್ಜಸ್. ಸೂಪರ್ ಕಮೆಂಟ್ಸ್ ತಿಕ್ಕದುಂಡು ಇದು ಸೂಪರ್ ಗುರುದಾದ ಪನ್ಪೇರ್ದುಕ. ಓಕೆ, ದೀಪಾಲಿ ಮ್ಯಾಮ್. Red Hawks, you're back. ಎಸ್ ಮ್ಯಾಮ್, ಎಸ್ ಮ್ಯಾಮ್, ವಿತ್ ದ ಬ್ಯಾಂಗ್. Yes, with a bang. It was beautiful, very nice. All the best. ಥ್ಯಾಂಕ್ ಯು ಮ್ಯಾಮ್, ಥ್ಯಾಂಕ್ಸ್ ಅಲಾಟ್. ನಾದ ಏಸ ಕಟ್ಟುಂದ ನಾನು ಹಾಂ ಜಾಸ್ತಿ ಏಸ ಕಟ್ಟುನೊನ್ನತೆ ಡೈಲಾಗ್ ಪನ್ಪ ಬೇರೆಡ ಹಾಂ ಆರು ಪನ್ಪೇರು ಒರ ಡೈಲಾಗ್ ಪಂಡದು ಬೊಕೀರ್ ನಾ ಕಮೆಂಟ್ ಕೊರ್ಲೆ ಸರ್. ಎಸ್, ಶೋಭರಾಜ್ ಪಾವೂರ್ ಪ್ಲೀಸ್. ಕಬಾಲಿಡ ಇಂಚನೆ ಮಲ್ತರ್ಡ ದೂರೆಗಡ. ಈ ಪರ್ಫಾರ್ಮೆನ್ಸ್ ಬಗ್ಗೆ ಕಮೆಂಟ್ ಎಂಚ ಪಂಡ. ವಾವ್, ಸೂಪರ್. ಎಸ್, ಓಡೆಲ್ಲ ಗುಡ್ ಮ್ಯಾಮ್. ಅವು ಏನು ಪಂಡೆ
ಐತ ಎಪಿಸೋಡ್ ಪನ ಒಂದು ಪ್ಲೇ ಇருந்து ಏಸದ ಒಂಜಿ ಡೈಲಾಗ್ ಪಂಡತೆ ಬೊಕೇರ್ ಕಮೆಂಟ್ ಕೊರ್ಲೆ ಪನ್ಪೆ ನೆಕ್ಸ್ಟ್ ಮಾತ್ರ ಇರ್ನ ಸರ್ದಿ. ಎಸ್ ನೆಕ್ಸ್ಟ್ ಎಪಿಸೋಡ್ ಡೆಫಿನೆಟ್ಲಿ ಆನೆ ಪನ್ಪು ನೀನು ಒಂಜಿ ಸಲ ಇರ್ಪನ್ ಏನನ ಎನ್ನೋಲ ಯಾನೆ ದೆಂಗದಿದಿ ಯಾನತ್ತೊಂದು ನೆನನ ಯಾನನ್ ತೋಜವನನೆ ಯಾನ್ ಕಲ್ಪುನ್ ಹಾ ಎಸ್ ಪನ್ ಲಾಸ್ಟ್ ದಾಂಡ್ಲ ಪನ್ಲೆ ಮೇಡಮ್ ಮರೆ ದೋರಿಪ್ಲೆ ಕುಡೋರ ಪನ್ ವರ ಫುಲ್ ಪನ್ಲೆ ನೆಕ್ಸ್ಟ್ ಬ್ರೇಕ್ ಆಯ್ ಬೊಕೆ ಆನೆ ಪನ್ಪು ಲಾಸ್ಟ್ ದ ಪಾರ್ಟಿ ಆನೆ ಪನ್ಪು ನಾ ಫಾರ್ ಅ ಫುಲ್ ಪನ್ ಏನನು ಎನ್ನೋಲ ಯಾನೆ ದೆಂಗದಿದು ಯಾನತ್ತಂದು ನೆನನು ಯಾನೊಂದು ತೋಜವನನೆ ಏಸ ಏಸತ್ತಾವ್ ನೀರಸ ಏಸ ಆತು ಜೋಶ್ಪುರ ಉಂಡು ಡೈಲಾಗ್ ಮಾತ್ರ ಬರ್ಪಿச்சு ಓಕೆ ಥ್ಯಾಂಕ್ ಯು ಸೋ ಮಚ್ ರಾಹುಲ್. ಫಸ್ಟ್ ಆ್ಯಂಡ್ ಫಾರ್ಮೋಸ್ಟ್ ಕಂಗ್ರ್ಯಾಚುಲೇಷನ್ಸ್ ರೆಡ್ ಹಾಕ್ಸ್. ಥ್ಯಾಂಕ್ ಯು ಸರ್. ಒಂಜಿ ಫ್ಯೂಷನ್ ಡಾನ್ಸ್ಗೆ ಬ್ರಿಲಿಯಂಟ್ ಸಾಂಗ್ ಸೆಲೆಕ್ಷನ್. ಥ್ಯಾಂಕ್ ಯು. ಎಂಚ ಸ್ಟಾರ್ಟ್ ಮಲ್ತಾರ ಅಂಚನೆ ಎಂಡ್ ಮಲ್ತಾರ ದೇರ್ ವಾಸ್ ಎವ್ರಿಥಿಂಗ್ ಅಲ್ಪ. ಯಕ್ಷಗಾನ ಇತ್ತು, ಭರತನಾಟ್ಯಂ ಇತ್ತು, ವೆಸ್ಟರ್ನ್ ಮಲ್ತನಲ್ಲ ಐಟ್ ಬೇತೆ ಬೇತೆ ಫಾರ್ಮ್ಸ್ ತೋಚ್ಪಾಯರ್ ನಿಗುಲ್ ರೈಟ್. ಓಕೆ ಪ್ರಾಪ್ಸ್ ಯೂಸ್ಲಾ ಭಾರಿ ಶೋಕ್ ಆತು. ಆ್ಯಂಡ್ ಯಾನ್ ಒಂಜಿ ಮೂಮೆಂಟ್ ಇಡು ಓಲಾ ಇಂಕ ಡಿಸಪಾಯಿಂಟ್ ಆಪುಂಡು ಈತ್ ಪೂರ ಆನಗ ದಿಗ್ನ ಕುಜೇರಾ ಅಂದ ಅಂತುಂಡು. ಆ್ಯಂಡ್ ಯು ಡಿಡ್ ಇಟ್. ಥ್ಯಾಂಕ್ ಯು ಸೊ ಮಚ್. ಆ್ಯಂಡ್ ಅಲ್ಪ ಕಂಪ್ಲೀಟ್ ಆಂಡ್ ಐ ಆಮ್ ಸ್ಯಾಟಿಸ್ಫೈಡ್. ಆಲ್ ದ ಬೆಸ್ಟ್. ಥ್ಯಾಂಕ್ ಯು ಸರ್. ಥ್ಯಾಂಕ್ ಯು. ಒಂಜಿ ಲೈನ್ ಪ್ಲೀಸ್. ಒಂಜಿ ಲೈನ್ ಪನುಲಿ ಐತ ಬಗ್ಗೆ ಅತ್ತ ಆ ಏಸದ ಕಾಸ್ಟ್ಯೂಮ್ ತನಕ ದಾದನ ಒಂಜಿ ಪನೋಡೊಂದು ಆಪುಂಡು ಎನ್ನ ಏಸ ಸಿನಿಮಾದ ಬಗ್ಗೆ. ಶೂರ್. ಕಲೆಕಲೆ ಕಲಟು ಮೇಲಾಯಿನ ಕಲೆಕಲೆ ಕಲಟು ಮೇಲಾಯಿನ ಬಿಲೆ ಕಟ್ಟೆರೆ ಒಂದಿನ ಬಿಲೆ ಕಟ್ಟೆರೆ ಒಂದಿನ ತಾಳಮೇಳುಡು ಕೂಡ್ದಿನ ಸಾರ ಕಾಲಲ ಅಳಿಯಂದಿನ ಚೆಂಡೆ ಮದ್ದಳೆ ಸೊರಟು ಪೊರ್ಲು ನಲಿಕೆದ ದಿಗಿಣ. ಸೂಪರ್. ಅವು ಪದ್ಯ ಪನ್ನೊಂದು ಏರು ಪದ ಆಗ್ಬೋಂಡು. ಅವು ಏರು ಪದ ಒಂಚೂರು ಜಾಸ್ತಿ ಏರ್ನ ಅದೇ ದಿಂಜ ಮಿತ್ ಮಾಡಬೇಕು ತೀರ್ಥ ಬರ್ರೆ ಅತ್ತೆ ದ ಬೆಸ್ಟ್ ಫ್ಯಾಕ್ಟ್ ಇಸ್ ಎಂಕ್ಲೆಗ್ ಈರೋಜಿ ಬಾರಿ ಅಡ್ಡೆ ಸಿಂಗರ್ ಅಂದ್ರೆ ಗೊತ್ತಾಂಡು. ಸೂಪರ್. ಅವು ಏರು ಪದ ಪೋನೇಟ ಪ್ರಾಪರ್ ಶ್ರುತಿ ಪ್ರಕಾರ ಪಂತಾರೆ. ವೆರಿ ಗುಡ್. ಸೂಪರ್. ಥ್ಯಾಂಕ್ ಯು ಸೋ ಮಚ್. ಥ್ಯಾಂಕ್ ಯು ಆ್ಯಂಡ್ ಥ್ಯಾಂಕ್ ಯು ರೆಡ್ ಹಾಕ್ಸ್. ಕೀಪ್ ರಾಕಿಂಗ್. ಎಸ್ ಥ್ಯಾಂಕ್ ಯು. ವೀಕ್ಷಕರೇ, ನೀವು ನೋಡ್ತಾ ಇದ್ದೀರಾ ಹೆಮ್ಸ್ ಡೇರ್ ಟು ಡಾನ್ಸ್ ಕಾರ್ಯಕ್ರಮ ಪವರ್ಡ್ ಬೈ ಘಡಿ ಡಿಟರ್ಜೆಂಟ್, ಭೂಮಿ ವಿಲ್ಲಾಸ್ ಹಾಗೂ PropHippo.com. ನಮ್ಮ ಕಾರ್ಯಕ್ರಮದ ಅಸೋಸಿಯೇಟ್ ಸ್ಪಾನ್ಸರ್ಸ್ ಆಗಿದ್ದಾರೆ ಸೌಮ್ಯ ಟ್ರಾವೆಲ್ಸ್, ರೆಪ್ಲಿಕಾ ಹೇರ್ ರಿಪ್ಲೇಸ್ಮೆಂಟ್ ಸೆಂಟರ್, ಮಾಸ್ಟರ್ ಫಾರ್ ಕ್ವಾಲಿಟಿ ಬೇಕಿಂಗ್, ಅದರ ಜೊತೆಗೆ MCAT, discountc.com ಇವರು ಕೂಡ ನಮ್ಮ ಸಪೋರ್ಟ್ ಸ್ಪಾನ್ಸರ್ಸ್ ಆಗಿದ್ದಾರೆ. ಇವರೆಲ್ಲರಿಗೂ ಥ್ಯಾಂಕ್ಸ್ ಅನ್ನು ಹೇಳ್ತಾ ನಮ್ಮ ನೆಕ್ಸ್ಟ್ ಟೀಮ್ ಬರೋ ಮೊದಲು ವಿ ಟೇಕ್ ಅ ವೆರಿ ಶಾರ್ಟ್ ಬ್ರೇಕ್. ಮೇಸ್ಟ್ರೋ ಪ್ರೊಡಕ್ಷನ್ಸ್ ಹಾಗೆ ನಮ್ಮ ಟಿವಿ ಸಹಭಾಗಿತ್ವದಲ್ಲಿ ಮೂಡಿ ಬರ್ತಿರುವಂತಹ ಕರಾವಳಿ ಕರ್ನಾಟಕದ ಅತಿ ದೊಡ್ಡ ಗ್ರೂಪ್ ಡಾನ್ಸ್ ರಿಯಾಲಿಟಿ ಶೋ ಹೆಮ್ಸ್ ಡೇರ್ ಟು ಡಾನ್ಸ್. ಈ ಕಾರ್ಯಕ್ರಮದ ಸೆಮಿಫೈನಲ್ಸ್ ನಡೀತಾ ಇದೆ ಆ್ಯಂಡ್ ಈಗಾಗಲೇ ಪ್ರಾಪ್ ರೌಂಡಲ್ಲಿ ನಾವು 3 ಎಪಿಸೋಡ್ಗಳನ್ನು ಮುಗಿಸಿ ಇವತ್ತು ದ ಫೈನಲ್ ಎಪಿಸೋಡ್ ಫಾರ್ ಸೆಮಿಫೈನಲ್. ಸೊ 4ನೇ ಎಪಿಸೋಡ್ನ ಮಾಡ್ತಾ ಇದ್ದೀವಿ. ಈಗಾಗಲೇ ಒಂದು ಟೀಮ್ ಬಂದು ಪರ್ಫಾರ್ಮೆನ್ಸ್ನ ಕೊಟ್ಟಾಗಿದೆ ಆ್ಯಂಡ್ ನೀವು ಒಂದು ಬ್ರೇಕ್ನ ತಗೊಂಡಿದ್ದೀರಾ. ಬ್ರೇಕ್ ನಡುವೆ ನೀವು ಹೋಗಿ ನೀರು ಕುಡಿದಿದ್ದೀರೋ, ಹೆಮ್ಸ್ ಅವರ ಹೆಲ್ದಿ ಫುಡನ್ನು ತಿಂದಿದ್ದೀರೋ ನನಗಂತೂ ಗೊತ್ತಿಲ್ಲ. ಬಟ್ ಯು ಬ್ಯಾಕ್ ನಾವು. ಸೊ ವೆಲ್ಕಮ್ ಬ್ಯಾಕ್. ಹಾಗಾಗಿ ಈಗ ನೀವು ವಾಪಸ್ ಬಂದ ಮೇಲೆ ನಮ್ಮ ಜಡ್ಜಸ್ಗಳು ಕೂಡ ಇದ್ದಾರೆ ಆ್ಯಂಡ್ ನಮ್ಮ ಸೂಪರ್ ಗುರು ಇದ್ದಾರೆ ಆ್ಯಂಡ್ ನಮ್ಮ ASR ಟೀಮ್ ಇಸ್ ಆಲ್ಸೋ ಹಿಯರ್. ಸೊ ಅಂಚಾದ ಅಕಲು ಅರ್ಜಲ್ಲ ಕಾತಂದುಲ್ಲ ನೆಕ್ಸ್ಟ್ ಪರ್ಫಾರ್ಮೆನ್ಸ್ ಓ ಅತೆ. ಸೊ ವೆಲ್ ಫ್ರಮ್ ಕಿಶೋರ್ಸ್ ರಾಕ್ ಸ್ಟಾರ್ಸ್ ಫ್ರೀ ಸ್ಟೈಲರ್ಸ್ ಬಿಡ್ತಾ ಇದ್ದಾರೆ. ಸೊ ಫ್ರೀ ಆಗಿ ಸ್ಟೈಲ್ ಎಲ್ಲ ಮಾಡ್ತಾರೆ. ಸೊ ಜೋರಾದ ಚಪ್ಪಾಳೆ ಮೂಲಕ ಪ್ಲೀಸ್ ವೆಲ್ಕಮ್. Welcome to Kishore Rock Stars. Okay, let's go.
This is Freestylers Bangalore. Activate subsonic bass. ನೀವೆಲ್ಲ ನೋಡಿದ ಹಾಗೆ ಒಂದು ಸ್ವಲ್ಪ ಪ್ರಾಬ್ಲಮ್ ಆಯಿತು ಆ್ಯಂಡ್ ಒಂದು ಟೀಮ್ ಮೆಂಬರ್ ಅಸ್ವಸ್ಥರಾಗಿದ್ದಾರೆ. ಅವರು ಇದೀಗ ವೇದಿಕೆ ಮೇಲೆ ಬರೋದಕ್ಕೆ ಆಗಲ್ಲ. ಸೊ ಈ ಒಂದು ಪರ್ಫಾರ್ಮೆನ್ಸ್ನ ಏನು ಮಾಡೋದು, ವಾಟ್ ಡು ವಿ ಡೂ, ಇದನ್ನು ಜಡ್ಜಸ್ ಹೇಳಬೇಕು. ಸೊ ಕಿಶೋರ್ ದಾದಪನ್ಪರ್ ಆಯ್ತಾ, ಕೊರಿಯೋಗ್ರಾಫರ್ ಅವರ ಸ್ಟೇಜಿಗೆ ಬರುತ್ತೆ. ಓಕೆ, ಸೊ ಫ್ರೀ ಸ್ಟೈಲರ್ಸ್ನ ಕೊರಿಯೋಗ್ರಾಫರ್ ದಯವಿಟ್ಟು ಸ್ಟೇಜ್ ಮೇಲೆ ಬನ್ನಿ. ಸೊ ವೆಲ್, ಫ್ರೀ ಸ್ಟೈಲರ್ಸ್ ದ ಕೊರಿಯೋಗ್ರಾಫರ್ ಎಂಕ್ಲೋಟಿಕ್ಯುಲರ್ ಕಿಶೋರ್ ರಾಹುಲ್ ಯಾ ಕೊರಿಯೋಗ್ರಫಿ ಇರ್ ಮಲ್ತಿದ್ದೀನಿ. ಎಸ್ ಇರೇ ಗೊತ್ತುಂಡು ಪ್ರಾಪ್ಸ್ ಆವಡು ಫಾರ್ಮೇಷನ್ ಆವಡು ಓಲ್ ಉಂಡು ದಾದ ವಿಷಯ ಬಂದು. ಎಸ್ ಆರು ಇತ್ತ ಆಲ್ರೆಡಿ ಆರು ಇತ್ತ ಶಿ ಇಸ್ ನಾಟ್ ವೆಲ್, ಆರು ಆಲ್ರೆಡಿ ಇತ್ತ ಹಾಸ್ಪಿಟಲ್ ಪೋತಾರೆ ಐ ಗೆಸ್. ಹಾಂ ಪಗಂಡ ಆಯ್ತಾ ಫಾರ್ಮೇಷನ್ಗೆ ದಾಲ ಪ್ರಾಬ್ಲಮ್ ಆಪುಂಡ ಇತ್ತ ಈ ಬಾಕಿದ ಜೋಕುಲ್ ಮಲ್ತಾನೆ ಆರು ಇಜ್ಜಂದೆ ಆ ಒಂದುಂಡ ಐಕ್ ಇತ್ತ ಈರ್ ದಾದ ಪನ್ಪರ್ ಎಂಕ್ಲೆನ ಸೈಡೆಡ್ ಎಂಕ್ಲೆಡ್ ಉಂಡು ಸೊಲ್ಯೂಷನ್ ಉಂಡು, ಬಟ್ ಈರ್ ದಾದ ಪನ್ಪರ್ ಇನ್ ಕೇಸ್ ಖಾಲಿ ಡ್ಯಾನ್ಸ್ ಮಲ್ಪುಜಿ ಬಟ್ ಆ ಫಾರ್ಮೇಷನ್ ದ ಪ್ಲೇಸ್ ಕ್ಯಾಂಪ್ ಏರ್ ಕ್ಯಾನ್ ಆಸ್ ಎ ದಟ್ಸ್ ಬೆಟರ್. ಯಾ ಓಕೆ ಅಪ್ಪಣ್ಣ ಈ ಖಾಲಿ ಆ ಪಾರ್ಟಿಗೆ ಬರ್ತದೆ ಪೋಪಾರಿ. ಯಾ ಎಸ್ ಓಕೆ ಅಪ್ಪಣ್ಣ ಸ್ಟಾರ್ಟ್ ಮಾಡ್ತೀನಿ. ಓಕೆ ಥ್ಯಾಂಕ್ ಯು ಥ್ಯಾಂಕ್ ಯು ಸೊ ಮಚ್. ವೆಲ್ ಓಕೆ, ಫ್ರೀ ಸ್ಟೈಲರ್ಸ್ ಅವರು ಪರ್ಫಾರ್ಮೆನ್ಸ್ನ ಮಾಡಬೇಕಾದ್ರೆ ತೊಂದರೆ ಆಯಿತು. ಇದೀಗ ಒಂದು ಮೆಂಬರ್ ಇಲ್ಲ, ಇದು ಪ್ರಾಪ್ ರೌಂಡ್ ಆಗಿರೋದ್ರಿಂದ ಪ್ರತಿಯೊಂದು ಕೂಡ ಕೋಆರ್ಡಿನೇಷನ್ ಸಿಂಕ್ ಆಗಬೇಕು. ಸೊ ಹಾಗಾಗಿ ಒಂದು ಇಲ್ಲದೆ ಇದ್ದರೆ ತುಂಬ ಕಷ್ಟ ಆಗುತ್ತೆ. ಬಟ್ ಎಸ್, ಅಪ್ರಿಷಿಯೇಟ್ ದ decision of coming on stage and dancing. So once again, Freestylers is all set to come on stage. Jorada Chapale for Freestylers. Welcome to Kishore Rock Stars. Okay, let's go. This is Freestylers Bangalore. Activate subsonic bass.
The revolution is now being televised. लटपट कमर कामिनी अधर रागिनी हो దేవుడా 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 లెట్స్ గో Drop it hard. సాల్తమ్మి ఆపేద్దామా? హలో, ఇప్పుడే కదా మొదలెట్టాను. Feel it. Star, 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 star. Bringing up the heat now. నేను దిగానని షాక్ అవుతున్నావా? జస్ట్ టైం గ్యాప్ అంతే. టైమింగ్ లో గ్యాప్ ఉండదు. This is the Freestylers Manual.
ಥ್ಯಾಂಕ್ ಯು ತಾಟಿ ಬಟ್ಲೆ ಆಯ್ನ ನೀವು ಚೂರು ಪೋಡಿಯಾರು ಅಣ್ಣ ಒಳ್ಳೆ ಎದುರು ಬಲ್ಲ ಸೊ ಎಸ್ ಎನ್ನ ಪರ್ಫಾರ್ಮೆನ್ಸ್ ಆಯ್ಬೋಕ ಎನ್ನ ಪರ್ಫಾರ್ಮೆನ್ಸ್ ಬಗ್ಗೆ ನೀವು ಕಮೆಂಟ್ ಮಲ್ಪೋಚಿ ಇಟ್ಸ್ ಓಕೆ ಬಟ್ ನಮ್ಮ ಇಡೀ ಟೀಮ್ದ ಬಗ್ಗೆ ನಮ್ಮ ಜಡ್ಜಸ್ ದಾದ ಪನ್ಪರಂದಕ್ಕೆ ನಂಚಿನ ಟೈಮ್ ಕಿಶೋರ್ಸ್ ರಾಕ್ ಸ್ಟಾರ್ಸ್ ಬಾರಿ ಪೊರ್ಲೋಡ್ನಿಗಳು ಡಾನ್ಸ್ ಮಲ್ತಾರೆ ಆ್ಯಂಡ್ ಐದು ಒಂಚೂರು ಪೊರ್ಲು ಎನ್ನಲ್ಲ ಆತನ ಡಾನ್ಸ್ ಬಟ್ ಎನಿವೇಸ್ ಸಂಜಯ್ ಸರ್ ಎನ್ನ ಡಾನ್ಸ್ ಬಗ್ಗೆ ಕಮೆಂಟ್ ಮಾಡ್ತಾ ಬರ್ಚಿ ಅಂಪಂಡೆ ಇಟ್ಸ್ ಓಕೆ ಇರು ಅಕಲ ಡಾನ್ಸ್ ಬಗ್ಗೆ ದಾದ ಪನ್ಪರ್ From the beginning till the end, there is no much to tell negative. Poor edde maldare. Apart from that one person's missing space, okay, that was a small thing, and in between there was a 4 to 5 seconds break. I didn't understand having such a big choreography, such a nice choreography. Why you all gave that pause for 4 seconds? You all, I mean, enk doubt nikle gottittu nini enkelna performance deadly ಬರ್ಪುಂಡು ಮಲ್ಲತ್ತಿ 0.5% ಮಾರ್ಕ್ ಪೋಂಡ ಮಲ್ಲತ್ತಿಂದು ನಿಕ್ಕು ಲಂಚ ಮಲ್ದಿನ ಹೆಂಗೆ ಗೊತ್ತಾಯ್ತು ಗೊತ್ತಾಂಡ ನಾನು ಓಲ್ಪನ್ ಪನ್ನೊಂದುಲ್ಲ ಅಂದು ಹಾಂ ನಿಖಲ್ ಪೋದು ಉಂತಿಯಾರು ಅವಳು ಒಂಜಿ 4 seconds ಗ್ಯಾಪ್ ಇತ್ತಂಡು ಅವು ಬಡ್ಚಿತ್ತು ನಾನು ಓಕೆ ಅಪಾರ್ಟ್ ಫ್ರಮ್ ದ್ಯಾಟ್ ಮ್ಯೂಸಿಕ್ ಮಿಕ್ಸಿಂಗ್ ವಾಸ್ ಬ್ರಿಲಿಯಂಟ್ಲಿ ಡನ್ ಹೂಸ್ ಡನ್ ಇಟ್ ಸರ್ ಓಕೆ ವಾಟ್ಸ್ ಹಿಸ್ ನೇಮ್ Rahul sir, okay. Good. Music mixing was brilliantly done and the dedication is done to Kishore, our own Kishore. That was also brilliantly done. Thank you, sir. And all this while everybody used many props. Nikul onje team onje prop use maltudu. Many formations you all did. Avula bench vatondu. Too good. Amazing. Which I liked the most is ಸ್ವಿಚಿಂಗ್ ಕ್ಯಾರಿ ಮಲ್ತದೆ ಇಂಚಿ ಬರ್ತಾರೆ ಬಕ್ಕ ಸ್ವಿಚ್ ಮಾಡ್ತಾರೆ ಕೂಡ ಇಂಚಿ ಬರ್ತಾರೆ ಕೂಡ ಸ್ವಿಚ್ ಮಾಡ್ತಾರೆ ದ್ಯಾಟ್ ಪೋರ್ಷನ್ ವಾಸ್ ರಿಯಲಿ ಗುಡ್ ಇಮಿಡಿಯೇಟ್ಲಿ ಆಫ್ಟರ್ ದ್ಯಾಟ್ ಯು ಡಿಡ್ ಅ ರ್ಯಾಂಪ್ ಸೆಕ್ಷನ್ ಆ್ಯಂಡ್ ಒನ್ ಪರ್ಸನ್ ವಾಕಿಂಗ್ ಆನ್ ಇಟ್ ದ್ಯಾಟ್ ವಾಸ್ ಆಲ್ಸೋ ಗುಡ್ ಆ್ಯಂಡ್ ಯು ಡಿಡ್ ಒನ್ ಕುಂಗ್ ಫೂ ವಾಕ್ ದ ಸರ್ಕಲ್ ಹಾಫ್ ಸರ್ಕಲ್ ಕುಂಗ್ ಫೂ ವಾಕ್ ವಾಟ್ ಯು ಆಲ್ ಡಿಡ್ ದ್ಯಾಟ್ ವಾಸ್ ಆಲ್ಸೋ ರಿಯಲಿ ಗುಡ್ ಓವರ್ ಆಲ್ ಇಟ್ ವಾಸ್ ಔಟ್ಸ್ಟ್ಯಾಂಡಿಂಗ್ ಪರ್ಫಾರ್ಮೆನ್ಸ್ ವಾಟ್ ಐ ಕ್ಯಾನ್ ಸೇ ಥ್ಯಾಂಕ್ ಯು ಸೋ ಮಚ್ ಸರ್ ಕೀಪ್ ಇಟ್ ಅಪ್ ಆ್ಯಂಡ್ ಆಲ್ ದ ಬೆಸ್ಟ್ ಥ್ಯಾಂಕ್ ಯು ಸಂಜಯ್ ಸರ್ ಆ್ಯಕ್ಚುಲಿ ಇರ್ ಕಮೆಂಟ್ ಬಂದ್ಮೇಲೆ ದುಂಬು ಯಾನ್ ಎಂದಿತ್ತೆ ಇರ್ನೊಟ್ಟಿಗೆ ಇತ್ತು ಶೋಕು ಯಾನ್ ಬತ್ತಿ ಬೊಕ್ಕ ಆ್ಯಂಕರಿಂಗ್ ಮಂದಿ ಬೊಕ್ಕ ಆ ನಡುತ್ತೊಂದು 5 ಸೆಕೆಂಡ್ ಇರು ಪತ್ತುವರೆ ಇದು ಖಂಡಿತವಲ್ಲ ಆ ನಡುತ್ತ 5 ಸೆಕೆಂಡ್ ಪತ್ತಿರು ಬಟ್ ಎನಿವೇಸ್ ಬಾರಿ ಎಡ್ಡೆಡ್ ನಿಖಲ್ನ ಪ್ರತಿ ಪರ್ಫಾರ್ಮೆನ್ಸ್ ಪ್ರತಿ ಫಾರ್ಮೇಷನ್ ಪ್ರತಿ ಸ್ಟೆಪ್ಸ್ ಓಲ್ ಮಿಸ್ ಆತಂದು ಓಲ್ ಎಡ್ ಆತಂದು ಆ್ಯಂಡ್ ಪೂರೆಲ್ಲ ನಿಖಲಿಗೆ ನೋಟ್ ಮಲ್ತು ಪಂಡಿರು ಸೊ ಆಯ್ತಾ ಒಟ್ಟಿಗೆ ಪೂಜಾ ಮೊಕ್ಕಲ ಪರ್ಫಾರ್ಮೆನ್ಸ್ ಬಗ್ಗೆ ದಾದ ಪನ್ಪರ್ ಫ್ರೀ ಸ್ಟೈಲರ್ಸ್ ಹಾಯ್ ಸರ್ ಗುಂಡನ್ನ ಬರೀಟ್ಗಲ್ದ ಇರ್ನ ಎಕ್ಸ್ಪ್ರೆಷನ್ ಡೆಡ್ಲಿ ಐ ಸ್ವೇರ್ ಆ ಬೆಂಚ್ದ ಮೆತ್ತಂತೊಂದು ಆ ಮ್ಯೂಸಿಕ್ ಆ ಬೀಟ್ಸ್ ಇರ್ನ ಎಕ್ಸ್ಪ್ರೆಷನ್ ನಾಟ್ ಓನ್ಲಿ ಹಿಸ್ ಇನ್ ಫ್ಯಾಕ್ಟ್ ಮಾತಿರಲ್ಲ ಎಕ್ಸ್ಪ್ರೆಷನ್ ಟೂ ಗುಡ್ ಥ್ಯಾಂಕ್ ಯು ಮ್ಯಾಮ್ ಲೈಕ್ ಸರ್ ಸೆಡ್ ಸಾಂಗ್ ಮಿಕ್ಸಿಂಗ್ ಮಸ್ತ್ ಎಡ್ಡೆತ್ತಂಡು ಆ್ಯಂಡ್ ಪ್ರಾಪರ್ಟಿ ರೌಂಡ್ ಪನ್ನಗ ಆಬ್ವಿಯಸ್ಲಿ ಮಸ್ತ್ ಜನ ಯುನೋ ಆಲ್ಮೋಸ್ಟ್ ಆಲ್ ದ ಟೀಮ್ಸ್ ಮಸ್ತ್ ಪ್ರಾಪರ್ಟೀಸ್ ಕಂತದ್ದು ಐಟ್ ಡಿಫ್ರೆಂಟ್ ಕಾಂಬಿನೇಷನ್ಸ್ ಪೂರ ಯೂಸ್ ಮಂದಿರ್ ಬಟ್ ನಿಕ್ಕಲೆ ಒಂಜಿ ಟೀಮ್ ವಿಚ್ ಯೂಸ್ ಜಸ್ಟ್ ಒನ್ ಪ್ರಾಪರ್ಟಿ ಆ್ಯಂಡ್ ಅವು ಲೈಟ್ ಇಜ್ಜಿ ಹೆವಿ ಉಂಡು ಕರೆಕ್ಟ್ ಸೊ ಅವೇನು ಒಂಜಿನ್ ಯೂಸ್ ಮಂತಂದು ಐಟ್ ಸ್ಲೈಡಿಂಗ್ ಮಂತಾರೆ ಅವು ಅರ್ನ ಒಂಜಿ ಕೈ ಪತ್ತೊಂದು ಐಟ್ ಒಂಜಿ ವಾಕ್ ಮಂತಾರೆ ಶಿಫ್ಟ್ ಮಂತಾರೆ ಚೇಂಜಿಂಗ್ ವೆರಿ ಗುಡ್ ಯಾ Thank you, ma'am. All the best to you guys. God bless. Thank you, ma'am. ವೆಲ್ ಪೂಜಾ ಥ್ಯಾಂಕ್ ಯು ಗುಂಡಣ್ಣ ಇನ್ನೊಂದು ಅಡ್ವಾಂಟೇಜ್ ಉಂಟು ಅದು ಗೊತ್ತೇ ಅವು ಇರ್ನ ಅಡ್ವಾಂಟೇಜ್ ಎನ್ನ ಅಡ್ವಾಂಟೇಜ್ ಗೊತ್ತೇಜ್ ಇರು ಪೂಜಾರ್ದು ಪ್ರಾಯಡ್ ಭಾರಿ ಇಲ್ಲ ಹೆಂಗೆ ಅವು ಖುಷಿ ಇನ್ನು ಎಕ್ಸ್ಪ್ರೆಷನ್ ಖುಷಿ ಆಗ್ತದೆ ಬಟ್ ಇರು ಪೂಜಾ ಮ್ಯಾಮ್ ಮಾಡಿದ್ದು ಒಂಚೂರು ಪ್ರಾಯಡ್ ಮಸ್ತ್ ಎಲ್ಲಿಯಲ್ಲರು ಸೊ ಇರ್ನ ಅಕ್ಕ ಓಕೆ ಸರಿ ಬಿಕಾಸ್ ಏರಲ್ಲ ಫಾಲ್ಸ್ ಸೋಪ್ಸ್ ಕೊರ್ರೆ ಬಲ್ಲಿ ಆರಿ ನೀರು ಹತ್ರ ಜೆತ್ತು ಜೀನ ಪೂಜಾ ಟೀಚರ್ ಹೆಂಗೆ ಕೆಡ್ಡು ಪಂಡ್ಯರ್ ನನ್ನ ಎಕ್ಸ್ಪ್ರೆಷನ್ ಭಾರಿ ಇಷ್ಟ ಆಗ್ತದೆ ನಾನು చెప్పు ಮಮ್ಮಿ ವೆಲ್ ಎನಿವೇಸ್ ಕಿಶೋರ್ ಪನೋಡುಂದಾಂಡ ಪಂಪೈಲ್ ಸರ್ಕಲ್ ಫ್ಲೆಕ್ಸ್ ಬಾಂಡಲ್ಲಿ ಇದು ಖುಷಿ ಅವಂತ ಬಟ್ ನಮ್ಮ ಡೇ ಟು ಡಾನ್ಸ್ ಸ್ಟೇಜ್ ಇಟಿ ಸ್ಟೇಜ್ ಕಿಶೋರ್ ಒಂಜಿ ಸ್ಟಾರ್ ಕೂಡ ಥಮ್ಸ್ ಅಪ್ ಇರ್ನ ಟೀಮ್ ರಾಕ್ ಸ್ಟಾರ್ಸ್ ಎಂಚಿನ ಪನ್ಪರಿ ಪರ್ಫಾರ್ಮೆನ್ಸ್ ಬಗ್ಗೆ ಯಾನ್ ದಾದ ಪನ್ ಬೆಂಕ್ ದಾದ ಪನೆ ರಾವಂದಿಚ್ಚಿ ಎಂಕ ರಾಹುಲ್ ಸ್ಟೇಜ್ ಪ್ಲೀಸ್ ವೆಲ್ ರಾಹುಲ್ ಒಂಜಿ ಕಂಟೆಸ್ಟೆಂಟ್ ಆರ ಡಾನ್ಸ್ ಮಲ್ಪನಗರ ಪ್ರಾಬ್ಲಮ್ ಆಂಡಲ್ಲ ಬತ್ತೇರು ಆ್ಯಂಡ್ ಹಿ ಪರ್ಫಾರ್ಮ್ಡ್ ಆ್ಯಂಡ್ ಇತ್ತೆ ಸೀದ ಬತ್ತೆನ ಬರಿಟ್ಟು ಕುಲ್ಲಿಯರ್ ವೆರಿ ಗುಡ್ ನಾನು ಈಡ ಎಕಡೆ ಒಂಜಿ ಕ್ವಶನ್ ಕೇಂಡೆ ಅಪ್ಪಗ ಈರ್ನ ಒಂಜಿ ಬಾಲೆ ಅಲ್ಪ ಲೈಕ್ ಶಿ ಇಸ್ ನಾಟ್ ವೆಲ್
ಅಂಚ ಆಲ್ ಹಾಸ್ಪಿಟಲ್ ಪೋತಲ್ ಬಟ್ ಅಪ್ಪ ಗ್ಯಾನ್ ಹಿಡಕೆ ದಾದ ಮಲ್ಪೊಲಿ ಪನ್ ಅದು ಕೀರ್ ಪಂಡರ್ ಯಾನ್ ಮಲ್ಪ ಪನ್ ಆಸ್ ಎ ಕೊರಿಯೋಗ್ರಾಫರ್ ಎಂಕ್ ಖುಷಿ ಆಯ್ನ ಪಾರ್ಟ್ ಪಂಡ ಅವೇ ಥ್ಯಾಂಕ್ ಯು ಸರ್ ಈರ್ನ ದಾಯಕ್ ಪಂಡ ಕೊರಿಯೋಗ್ರಾಫರ್ಸ್ ಯಾಪಲ್ಲ ಕೊರಿಯೋಗ್ರಫಿ ಜೋಕ್ಲೆ ಕೊರಿಯೋಗ್ರಫಿ ಮಲ್ಪನಾಗ ಕೊರಿಯೋಗ್ರಾಫರ್ ಮಲ್ಪುಜೇರ್ ಆಲ್ ಮೋಸ್ಟ್ ಆಫ್ ದ ಟೈಮ್ ಬಟ್ ಈರ್ ಬೈದಾರು ಈರ್ ಪಂಡರು ಆ ಬಾಲ್ ಇಜ್ಜಂದಿನಕ್ಕೆ ಯಾನ್ ಮಲ್ಪ ಅಲ್ಲ ಪ್ರಾಪ್ಸಿನ ಯಾನ್ ಯೂಸ್ ಮಲ್ಪಪ್ಪ ಸೊ ಎನ್ನ ಇತ್ತ ಫೀಲ್ ಆದ ಪಂಡ ಎಂಕ್ ಎನ್ನ ಫೇವ್ರೇಟ್ ಪನ್ಪಿನ ಒಂಜಿ ಪಾತೆರ್ ಇತ್ತಂಡೆ ಆಪಲ ಅಕ್ಲೆ ಎಂಕ್ ಅವು ಮುಲ್ಪ ಟಚ್ ಆಂಡ ಯಾನ್ ಅಕ್ಲೆಗೆ ಒಂಜಿ ಗಿಫ್ಟ್ ಕೊರ್ಪೆ ಅವು ಎನ್ನ ಮನಸ್ಸಿಡೆ ಯಾನ್ ಎಂದಿತ್ತೆ ಓಕೆ ಸೊ ಈರ್ ಇಡೆ ಬಲ್ಲೆ ಪನ್ಪ चाहे खुशियाँ हो या गम चलो दुनिया बुला दे हम खुल के है जीना one of the favorite ಪಂಡ ಫೇವ್ರೇಟ್ ಯಾನ್ ಯಾಪಲ್ ಅವೇನು ಎನ್ನ ಒಟ್ಟಿಗೆನೇ ದೀವನ್ವೆ ಸೊ ಯಾನ್ ಇತ್ತ ರಾಹುಲ್ ಕೊರೋನಿಲ್ಲ ಬಿಕಾಸ್ ಯೋ ಮೈ ವಂಡರ್ಫುಲ್ ರಾಹುಲ್ ಬೇಗ ಮದಿ ಮೇಲೆ ಒಂಜಿ ಬ್ರಾಸ್ಲೆಟ್ಲ ಬೂರ್ನ ಚಾನ್ಸ್ ಉಂಡಿನಿ ಪರ್ಫಾರ್ಮೆನ್ಸ್ ವೈಸ್ ಒಂಜಿ ಪ್ರಾಪ್ ಈತ್ ಫಾರ್ಮೇಷನ್ಸ್ ದಿಸ್ ಕಿಡ್ಸ್ ಆರ್ ಅಮೇಝಿಂಗ್ ಯಾನ್ ಪನ್ಪೆ ಈತೆ ಪನ್ಪೆ ನಿಕ್ಲೆ ಯು ಗೈಸ್ ಹ್ಯಾವ್ ಅ ಬ್ರೈಟ್ ಫ್ಯೂಚರ್ ನಿಕ್ಕುಲು ಇಂಚನೆ ಕಂಟಿನ್ಯೂ ಮಲ್ಪಲೆ ಇಂಚಿನ ಕೊರಿಯೋಗ್ರಾಫರ್ಸ್ ಉಲ್ಲೆ ನಿಕ್ಲೆ ಒಟ್ಟಿಗೆ ಸೊ ಇಂದುವೆ ಅಂಡರ್ಸ್ಟ್ಯಾಂಡಿಂಗ್ ಇಡುಪ್ಪಲೆ ಈತ್ ಟೀಮ್ ಬತ್ತನ್ ಎಂಕ್ ಈ ಒಂಜಿ ಪ್ರಾಪರ್ಡ್ ಈತ್ ಫಾರ್ಮೇಷನ್ಸ್ ಎಸ್ಪೆಷಲಿ ಲಾಸ್ಟ್ ಒಂಜಿ ಫಾರ್ಮೇಷನ್ ಮಲ್ತಾರೆ ನಿಕ್ಲು ಲೈಕ್ ಯು ನೋ ಜಸ್ಟ್ ಗೋ ಬಾಬ್ ಆ್ಯಂಡ್ ಕಮ್ ಇನ್ ಸೈಡ್ ದಟ್ ಇಸ್ ಎನ್ನ ಫೇವ್ರೇಟ್ ಆತನ ಅಲ್ಪ ಈ ಕಿಶೋರ್ ಬರೀತಿನಲ್ಲ ಇಂಕ್ ಫೇವ್ರೇಟ್ ಆತಿಸಿ ಬಟ್ ಇಂಕ್ ಅವು ಫಾರ್ಮೇಷನ್ ಇಂಕ್ ಫೇವ್ರೇಟ್ ಆತನ ಎಸ್ಪೆಷಲಿ ಯಾರ್ ಮಿಡಲ್ ದ ಪೊಣ್ಣುಲ ಇರತ್ತ ಈರ್ನ ಎಕ್ಸ್ಪ್ರೆಷನ್ ಮಾತ್ರ ಸೂಪರ್ ಸೀರಿಯಸ್ಲಿ ಯು ಆಲ್ ಸೂಪರ್ ಗೈಸ್ ಯು ಆಲ್ ಸೂಪರ್ ಇಂಕ್ ಈತೆಪ್ಪ ನೋಡು ಒಂದು ಪರ್ಫಾರ್ಮೆನ್ಸ್ ಫಾರ್ ಮೀ ಫಿನಾಲೆ ಪರ್ಫಾರ್ಮೆನ್ಸ್ ಆದಿತ್ತನ್ ಬಟ್ ಸಂಜಯ್ ಸರ್ ಪನ್ಲೆಕನೆ ದೇರ್ ಆರ್ ಸೋ ಮೆನಿ ಮಿಸ್ಟೇಕ್ಸ್ ಆ 1 ಸೆಕೆಂಡ್ 2 ಸೆಕೆಂಡ್ಸ್ ಗ್ಯಾಪ್ ಪೂರ ಇತ್ತನ್ ಅವು ಪೂರ ಆರ್ ದಾದ ಪೂರ ಪಂಡೇರು ಅವೇನು ಮಂಡೇರು ದೆತ್ತೊಂದು ನೆಕ್ಸ್ಟ್ ಫಿನಾಲೆ ದಾದ ಮಲ್ಪೋಡು ನಿಕುಲ್ ಮಲ್ಪ್ಲೆ ಆಲ್ ದ ಬೆಸ್ಟ್ ಗಾಡ್ ಬ್ಲೆಸ್ ಥ್ಯಾಂಕ್ ಯು ಥ್ಯಾಂಕ್ ಯು ಜಡ್ಜಸ್ ವೆಲ್ ನಿಮ್ಮ ಪರ್ಫಾರ್ಮೆನ್ಸ್ ಜಡ್ಜಸ್ಗೆ ಖುಷಿ ಆಗಿದೆ ಸೂಪರ್ ಗುರು ದಾದ ಪನ್ಪರಿ ಒಂಜಿ ಪರ್ಫಾರ್ಮೆನ್ಸ್ ಬಗ್ಗೆ ಟೇಬಲ್ ಪರ್ಫಾರ್ಮೆನ್ಸ್ ವೆರಿ ವೆರಿ ನೈಸ್ ಐ ಥಾಟ್ ನೀವೆಲ್ಲ ನರ್ವಸ್ ಆಗ್ತೀರಿ ಅಂತ ನೆನೆಸಿದೆ ಆಫ್ಟರ್ ದಟ್ ಗರ್ಲ್ಸ್ ಇನ್ಸಿಡೆಂಟ್ ಬಟ್ ಯು ಆರ್ ಟೂ ಗುಡ್ ಹ್ಯಾಟ್ಸ್ ಆಫ್ ಟು ಯು ಥ್ಯಾಂಕ್ ಯು ಮ್ಯಾಮ್ ಥ್ಯಾಂಕ್ ಯು ಸೂಪರ್ ಗುರು ಫಾರ್ ದ ಫಸ್ಟ್ ಟೈಮ್ ಎವರ್ ಆರ್ ಉಂತೊಂದು ಕಮೆಂಟ್ ಕೊರ್ನಿ ಆಟ್ ಹೋಮ್ ದ ಚೇರ್ ಹಿಡ್ದು ಲಕ್ಕೊಂದು ಜನ ಬಟ್ ಇನ್ನು ಯಾರು ಉಂತೊಂದು ಕಮೆಂಟ್ ಕೊರಿಯರ್ ಸೊ ಯು ಇಮ್ಯಾಜಿನ್ ಅವ್ರನ್ನ ಕಂಫರ್ಟೇಬಿಲಿಟಿ ಬುಡ್ದಾರ್ ಲಕ್ಕದ ಕಮೆಂಟ್ ಕೊಡೋದು ನಾಂಡ ಅವು ಲಾಸ್ಟಿಗೆ ಅಂಡ್ ಮಂತಿನ ಡಾನ್ಸ್ ದ ಎಫೆಕ್ಟ್ ಅವು ಓಕೆ ಸೊ ಗೋಯಿಂಗ್ ಬ್ಯಾಕ್ ಟು ಆರ್ ಗೆಸ್ಟ್ ಫಾರ್ ಟುಡೇಸ್ ಫಂಕ್ಷನ್ ನಮ್ಮ ಇನ್ನಿತ ಎಪಿಸೋಡ್ ನಮ್ಮೊಟ್ಟಿಗೆ ಉಪ್ನಾಕಲು ಏಸಾ ಟೀಮ್ ದಾಕಲು ಸೊ ಮೊಕಲ್ನ ಈ ಒಂಜಿ ಪರ್ಫಾರ್ಮೆನ್ಸ್ ಎಂಚಾತನ ರಾಹುಲ್ ಹಾಯ್ ಗೈಸ್ ಹಾಯ್ ಸರ್ ಫಸ್ಟ್ ಆಫ್ ಆಲ್ ಪ್ರಾಪ್ಸ್ ರೌಂಡ್ ಮಸ್ತ್ ಸೀರಿಯಸ್ ಆದ ದೆತೊನ್ನಕಲ್ ನಿಕುಲ್ ಪ್ರಾಪ್ಸ್ ರೆಡಿ ಆತುಂಡು ಈತ್ ಬೆಂಚ್ ರೆಡಿ ಉಂಡು ಓ ಮೈ ಗಾಡ್ ಈತ ಈ ಜೋಕ್ಲೆನ್ ಬೋತು ನಾನು ದಾದ ಸ್ಟೆಪ್ ಆಡ್ನು ಇಂದು ಫಸ್ಟ್ ನೀ ಜೋಕ್ಲೆಗ್ ದಾದ ಮನ್ಪುಲಿ ದಾದ ಮನ್ಪೆರ ಆಪುಜಿ ನೀನು ಪೂರ ಬ್ಲೆಂಡ್ ಮಲ್ತದ ನೀನು ಕೊರಿಯೋಗ್ರಫಿ ರೆಡಿ ಮಲ್ಪೆರೆ ಯಾ ಇಟ್ ಟೇಕ್ಸ್ ಅ ಲಾಟ್ ಆ್ಯಂಡ್ ಯಾ ವಂಡರ್ಫುಲಿ ಡನ್ ಬಾರಿ ಶೋಕುಡ್ ಮಲ್ತಾರೆ ಒಂಜಿ ನಿಕಲ ಕಂಟೆಸ್ಟೆಂಟ್ ಒಟ್ಟಿಗೆ ಇಜ್ಜೇರಿಂದ ಆಡಲ್ಲ ಅವನು ಇಂಚಲ ಮ್ಯಾನೇಜ್ ಮಲ್ತದ್ದು ಬಾರಿ ಶೋಕುಡ್ ಮಲ್ತಾರೆ ಒಂಜೇ ಪ್ರಾಪನ್ ಯೂಸ್ ಮಲ್ತಾರೆ ಐಟ್ ಬೇರೆ ಬೇರೆ ಫಾರ್ಮೇಷನ್ಸ್ ತೋಷ್ಪಾಯರು ಯಾ ದಟ್ಸ್ ವಾಟ್ ಇಟ್ ವಾಸ್ ಆಸಮ್ ಆ್ಯಂಡ್ ಕಮಿಂಗ್ ಬ್ಯಾಕ್ ಟು ಯು ಅನುರಾಗ್ ದಾಲ ಎಡ್ಡೆ ಬಂದ್ರಿತ್ತನ ಮಾತ್ರ ಬನ್ನಿ ಅದು ಇದೊಂದು ಬೆಂಚ್ ಲಾಗಿರು ಓ ಮೈ ಗಾಡ್ ಎಂಚ ಇತ್ತು ನಾವು ಬೆಂಚ್ ಲಾಗಿದ ಅಭ್ಯಾಸ ಕೊಡೋದು ಓಕೆ ಖಾಲಿ ಬೆಂಚ್ ಏನು ತುಂಬ ಒಂದು ಸ್ಟಂಟ್ ಮಲ್ತೊಂದಾರ ತಾವು ಮಲ್ಪಗಿತ್ತ ಪೂರ ಈಗಲ ಗೊತ್ತು ಜಿ ಅವು ರೆಡ್ ಬೆಂಚ್ ಅವ್ರು ಒಟ್ಟಿಗೆ ಇದಿಲ್ಲ ರೆಡ್ ಬೆಂಚ್ ಒಟ್ಟಿಗೆ ಇದಿಲ್ಲ ಅನುರಾಗ ಇಟ್ಟು ಉಂತುಲೆಗೆ ಅದು ಇದು ಅಭ್ಯಾಸ ಉಂಡು ಎಪಿಸೋಡ್ ಮಲ್ಲ ಒಂದು ಎಡಿಟಿಂಗ್ ಕಟ್ ಮಲ್ಪೇರಿ ಪೀಜಿ ಬೇಗ ರಪ್ಪ ಅಂತಲೇ ರಪ್ಪ ಹಾಪುಡು ಆಮೇಟ್ ರಾಹುಲ್ ಇಲ್ಲ ರಾಹುಲ್ ಆಮೇಟ್ ಅಂತಲೇ ಈ ಮೇಟ್ ಯಾರಣ್ಣ ಬಲೆ ಅಮ್ಮ ಈ ಮೇಟ್ ಯಾರಣ್ಣ ಬಲೆ ರಪ್ಪ ಬಲೆ ಬಲೆ ಪೋಡಿಗೆ ಬಲೆ ಉಂತ್ಲೆ ಅಲ್ಪರ್ದ ಬೆಂಚ್ ತಿಪ್ಲೆ ಇದು ಯಾರು ಅಲ್ಪನ ಅಂಚಿನ ಅಂತ ಒಂದು ಬೇರು ಏತ್ ನೀಟ್ ಸ್ಪ್ಲಿಟ್ ಹಾಪು ಬೇಡ ನಿಕುಲು ಆಮೇತ ಈಮೇತ ಬೆಂಚಿನ ಹೋಯ್ತು ಒಂದು ಬಲೆ ಏತ್ ಶೋಕು ಸ್ಪ್ಲಿಟ್ ಮಲ್ ಬೇರಿತ್ತ
ಸೌಜನ್ಯ ಓಲಿ ಸೌಜನ್ಯ ವಿಣಿ ಆಂಕರಿಂಗ್ ಮಲ್ಪರು ನನ್ನ ಲೆಪ್ಪುಲೆ ಹೆಂಗೆ ಜೋರು ಆ್ಯಕ್ಚುಲಿ ಪಿದೆ ಪೋರಂಡು ಓಕೆ ಓಕೆ ಎನಿವೇ ಥ್ಯಾಂಕ್ ಯು ಸೋ ಮಚ್ ಸ್ಪ್ಲಿಟ್ ಮಲ್ಪ ಬಟ್ ಸ್ಪ್ಲಿಟ್ ಮಲ್ಪಂದ ರೆಡ್ ಬೆಂಚ್ ಸ್ಪ್ಲಿಟ್ ಆನ್ ಏತ್ ಸ್ಪ್ಲಿಟ್ ವಿಣಿಕ್ ಓಕೆ ಎನಿವೇ ಸೂಪರ್ ಆ್ಯಂಡ್ ನಿಖಿಲ ಪರ್ಫಾರ್ಮೆನ್ಸ್ ಲಾಸ್ಟ್ ಮಿಥುನ್ ರಾಹುಲ್ ಹ್ಯಾಟ್ಸ್ ಆಫ್ ಟು ಯು ರಾಹುಲ್ ಗಿವಿಂಗ್ ಕಮೆಂಟ್ ಟು ರಾಹುಲ್ ಸೊ ರಾಹುಲ್ನ ಕಮೆಂಟ್ ಆಗಿ ಹೋಗೈತೆ ಶೋಭರಾಜ್ ಸರ್ ನಾನು ಬರ್ಪಾರ ಮಾತೆಲ್ಲ ಪುಗರೊಂದಿಲ್ಲ ರೀ ಏನು ದೂರಡೆ ಮೈನಸ್ ನಲ್ಲ ಪನುಲ್ಯ ಖಂಡಿತವಲ್ಲ ಬರೋಲ್ಲಪ್ಪ ಎಂಕ್ ಒಂಜಿ ಇಷ್ಟ ಒಂದು ಲಾಸ್ಟ್ ಒಂಜಿ ಇಷ್ಟ ಇದಾದ ಪಂಡ ಅದೇನು ಪೀಂಟ್ಯಾರ್ ಬ್ಲಾಸ್ಟ್ ಆಯ್ತು ಅದೇ ಕರೆಕ್ಟ್ ಅದೇ ಅವನಿಗೆ ಮೈನಸ್ ಆಯ್ತು ಎಂಚಿನ ಪರ್ಫಾರ್ಮೆನ್ಸ್ ಪಂಡ ಥ್ಯಾಂಕ್ ಯು ಸರ್ ಶಬಾಸ್ ಬೊಕ್ಕ ಒಂಜಿ ಏರ್ಲ ಪಂತ ಜರಿ ಯಾನೊಂಜಿ ಪನ್ಪದೆ ಪಂಡ ತಿದ್ದೊಂಡ್ರೆಗೋಸ್ಕರ ಸಾರಿ ಸ್ಟಾರ್ ಪತ್ತೊಂದಿನ ಏರ್ ಪನ್ಲೆ ಸ್ಟಾರ್ ಪ್ಲೀಸ್ ಒಂಚೂರು ಎಕ್ಸ್ಪ್ರೆಷನ್ ಮಾತಿನ ಎಕ್ಸ್ಪ್ರೆಷನ್ ಅದ್ಭುತ ಇತ್ತನು ಇನ್ನು ಒಂಚೂರು ಕಮ್ಮಿ ಇತ್ತನ ಅದು ಇಜ್ಜಣ್ಣಂದ ಹತ್ತ ಚೂರು ಕಮ್ಮಿ ಇತ್ತನು ಪಂಡ ಕಿಶೋರ್ ಅವ್ರನ್ನ ಕೈಟ್ ಇಜ್ಜಣ ಅಂಚಾರಿಗೆ ಬೇಜಾರೆ ಹೆಂಗ್ ಕಿಶೋರ್ನ ಕೊಡ್ಜಾರೆ ಹೆಂಗ್ ಖಾಲಿ ಸ್ಟಾರ್ ಕೋರ್ನಿ ಅಂತ ಓಕೆ ಎನಿವೇಸ್ ಈರು ಲಾಗ್ಯಾರು ಓ ಮೈ ಗಾಡ್ ಆಸಮ್ ಎಂಚ ಕೊಡರ ಈಗ ಲಾಗಿನೊಂದು ಪಂಪ ಈಗ ಸ್ಟಂಟ್ ಇಂದು ಪನ್ಪೆ ಲಾಗಿನೊಂದು ಪನ್ರೆ ಸ್ಟಂಟ್ ಇರ್ನ ಎಕ್ಸ್ಪ್ರೆಷನ್ ಅಪ್ಪಗ ನಿಜವಾದ ಬೋಡಿತೀನಿ ಎಂಚ ಗೊತ್ತುಂಡೆ ಎಂಚ ಕೊಂಚ ಲಾಗಿನಾಗ ಸೂಪರ್ ಇತ್ತು ಏಮನ್ ಪರ ಯಾನೆ ಕಡೆ ಬಂಡೆ ಎಪಿಸೋಡ್ ಮಲ್ಲ ಓಕೆ ಥ್ಯಾಂಕ್ ಯು ಆಲ್ ದಿ ಬೆಸ್ಟ್ ಥ್ಯಾಂಕ್ ಯು ಸರ್ ಥ್ಯಾಂಕ್ ಯು ಸೋ ಮಚ್ ಫ್ರೀ ಸ್ಟೈಲರ್ಸ್ ಭಾರಿ ಫ್ರೀ ಅದು ಸ್ಟೈಲ್ ಡಾನ್ಸ್ ಮಾಡ್ತಾರೆ ನಿಖಲ ಸ್ಟೈಲ್ ನಿಖಲ ಫ್ರೀನೆಸ್ ಬರುತ್ತು ಎಂಕ್ಲನಲ್ಲಿ ಪೊಡುಂದಾಂಡ ಆ್ಯಂಡ್ ನಮ್ಮ ಜಡ್ಜಸ್ಲ ಭಾರಿ ಪೊರ್ಲುಡು ಕಮೆಂಟ್ ಕೊಡ್ತಾರೆ ಸೊ ಇತ್ತೆ ನನ್ನ ಒಂಜೇ ಬಾಕಿ ಉಪ್ಪಂದ ಅದು ಬಂದಾಗ ಎಪಿಸೋಡ್ದ ಎಂಡ್ ಮುಟ್ಟ ಕಾಪಾಡತ್ತ ಬಟ್ ಬಿಫೋರ್ ದ್ಯಾಟ್ ನಿಖಲು ಫೈನಲ್ಸ್ಗೆ ಬರ್ಪಾರಂದು ನಿಖಲಿಗೆ ಇನ್ನೊಂದು ಉಂಡಾ ಓಕೆ ಬಟ್ ಎನ್ನ ಒಂಜಿ ರಿಕ್ವೆಸ್ಟ್ ನಿಖಲ್ ಫೈನಲ್ಸ್ಗೆ ಬರ್ಪಾರಂದ ಅಂಡ ಎಂಕಲ್ನ ಫೈನಲ್ ಶೂಟಿಂಗ್ ರಾತ್ರಿ ಇತ್ತಂದಲ್ಲ ನಿಖಲ್ ಕಾಂಡೆ ಬರೋಡು ಪಾನ್ ಮಸ್ತ್ ಟೇಬಲ್ ಉಂಡು ಅವನು ತುಂಬೋಡು ಕಾನೋಡು ದಿಯೋಡು ನಿಖಲು ಈತ್ ಸುಲಭಾಡು ಈತಿ ತಿಳಿಲ್ಲ ಜೋಕುಲು ಮೋನೆಡ್ಲ ಎಕ್ಸ್ಪ್ರೆಷನ್ ಗೊತ್ತಾ ಒಂದಿಜಿ ಬಟ್ ಅವು ದೆರ್ಪನ ಗೊತ್ತಾ ಒಂದು ದುನ್ನು ಉಂಡು ಅವು ಆಕ್ಚುಲಿ ಪ್ರಾಕ್ಟೀಸ್ ಮಾಡ್ಬಾರ ಮಸ್ತ್ ಲೈಕ್ ತಾಗೊಂದು ಮತ್ತೆ ಬೂರೊಂದು ಪೂರ ಪ್ರಾಕ್ಟೀಸ್ ಮಾಡ್ತೀವಿ ಅಂಚ ಪ್ರಾಕ್ಟೀಸ್ ಬಂದು ಇತ್ತ ದಾಲೆ ಜಿಂಚ ಲೈಟ್ ವೈಟ್ ಸೊ ಯಾಕೆ ಬೇಡ ನೀವು ಫೈನಲ್ ದಬ್ಬಗ ನಮ್ಮ ನಿಮ್ಮ ಸಹಕಾರ ಒಟ್ಟಿಗಿರಲಿ ಡೇರ್ ಟು ಡ್ಯಾನ್ಸ್ ತುಂಬ ಚೆನ್ನಾಗಿ ಮುಡಿ ಬರಲಿ ಥ್ಯಾಂಕ್ ಯು ಸೊ ಮಚ್ ಫ್ರೀ ಸ್ಟೈಲರ್ಸ್ ಆ್ಯಂಡ್ ಥ್ಯಾಂಕ್ ಯು ರಾಹುಲ್ ಥ್ಯಾಂಕ್ ಯು ಒಂಜಿ ರಾಯಲ್ ಟೀಮ್ ಪನ್ಪೇರು ಗೊತ್ತು ಪ್ರೊಫೆಷನಲ್ ನಿಕಲ ನೆಟ್ ಉಂಡ ಒಂಜಿ ನೆತ್ತೆರಡು ಉಂಡ ಐ ಗೆಸ್ ¿Quién eres tú? ¿Dónde has estado? He removido cielo y tierra y no te encontré. Y llegas hoy tan de repente y das sentido toda mi vida con tu querer. ಸಾರಿ ಅಂತೂ ಎಂಚ ಅನ್ರಾಗು ಸಾರಿ ಎಟ್ಟಾತನಾ ಸೂಪರಾ ಆಸಮ್ ಪೂರ ರೆಗ್ಯುಲರ್ ಎಕ್ಸ್ಪೆಕ್ಟೇಷನ್ ಜಾಸ್ತಿ ಐತೆ ನಿಖಲ ಮಿತ್ತು ಮಸ್ತ್ ಎಕ್ಸ್ಪೆಕ್ಟೇಷನ್ಸ್ ಇತ್ತು ವೆರಿ ಸಾರಿ ಸರ್ ರಿಯಲಿ ವೆರಿ ಸಾರಿ Maestro Productions presents in association with Namma TV, hence Dare to Dance, powered by Nisargalaya Brahmi Oil, Gadi Detergent, Bhumi Villas, Propipo.com, co-sponsored by Maestro Interior, Ace Promoters and Developers, Marjal Soda, Aruna Masala, Mcar.com, Sun Premium Refined Sunflower Oil, associate sponsor, Replica Hair Replacement, Nanturu, Soumya Travels, JP Lights and Appliances, Master for Quality Baking, Event Partner RDC, Venue Partner Forum Mall, Costume Partner Off Limits, Web Partner NewsKarnataka.com.